ನಮಸ್ಕಾರ ಮಾತೆರೆಗಳ ಗಂಟೆ ನಾಲಾತಂಡು ತೆಲಿಪುನ ಪೊರ್ತಾತಂಡು ಈ ಪೊರ್ತು ತೆಲಿಪುನ ಪೊರ್ತು ಏಪಲದಂಚನೆ ನಿಕುಲು ಎಂಕ್ಲೆ ಕಾಲ್ ಮನ್ಪೊಲಿ ಕಾಲ್ ಮನ್ಪೆರ ಎಂಕ್ಲೆ ನಂಬರ್ 0824224040 22244050 ಅಂಚನೆ ನಮ್ಮ ವಿಡಿಯೋಸ್ ಪೂರ ಕಡಪುರ ಎಂಕ್ಲ ವಾಟ್ಸಪ್ ನಂಬರ್ 9243330684 ಈ ನಂಬರ್ ಕಡಪುರಲಿ ಈ ಪೊರ್ತು ತೆಲಿಪುನ ಪೊರ್ತು ಅಂಚನೆ ನಿಕುಲ್ಲ ತೆಲಿಪೆರ ರೆಡಿ ಆದುಲ್ಲಾರು ಎಂಕುಲ್ಲ ತೆಲಿಪೆರ ರೆಡಿ ಆದುಲ್ಲಾರು ಉಲ್ಲ ಅಂಚನೆ ಎಂಕುಲ್ ನಿಕ್ಲೇನ್ ತೆಲಿಪ ನಿಕುಲ್ ಎಂಕ್ಲೇನ್ ತೆಲಿಪಲ್ಲಿ ದಿನೋಲ ಕಾಲ್ ಮಂತ್ ಪಾತಿರ್ಲೆ ಇನ್ನಿತ ವಿಷಯದಾದ ಪಂಡ ಈ ಒಂಜಿ ಎಂಕಲ ಸ್ಟುಡಿಯೋಡು ಒಂಜಿ ವಾರ್ತೆ ಓದಿನ ಒಂಜಿ ಆ್ಯಂಕರ್ ಎಂಕ್ಲೆ ಭಾರಿ ಅಗತ್ಯ ಎಂಕಲು ಇಡೀ ಊರು ಪತ್ತೂರು ನಾಡ್ದು ಕೆಲವು ಜನ ಇಂಟರ್ವ್ಯೂ ದೇಯ್ದ ಅಕ್ಕಲ ಊರು ಹೋದು ಆಂಡ ಎಂಕ್ಲೆ ತಿಕ್ಕಿದೀನಿ ಖಾಲಿ ಮೂಜ್ ಜನ ಒಂಜಿ ಜನ ಇತ್ತೆ ಸಿಲೆಕ್ಟ್ ಆತನ ಆರು ನಮ್ಮ ಸ್ಟುಡಿಯೋ ಬೈದೇರಿ ಇನ್ನು ಯಾರನ್ನ ದಯಪಂಡ ಒಂಜಿ ಲೈವ್ ಕಾರ್ಯಕ್ರಮ ಆಯನ ನಿರ್ದಾತ್ರ ಇನ್ನು ಅರ್ನನೇ ಈ ಲೈವ್ ಕಾರ್ಯಕ್ರಮ ಎಂಕಲು ಇಂಟರ್ವ್ಯೂ ದೆತ್ತದ ಅರ್ನ ಆ ಒಂಜಿ ಪಾತೆರ ಎಂಚ ಆರು ಜನಕುಲೆಗೆ ಎಂಚ ಪಾತೆರ ಮುಟ್ಟ ಬೇರೆ ಬಂದು ಮೂಲೆ ಯಾರೇನು ಟೆಸ್ಟ್ ಮನ್ಪುಡು ಸ್ಕ್ರೀನ್ ಟೆಸ್ಟ್ ಆವೊಂದುಂಡು ಅರ್ನ ಅಂಚನೆ ಯಾರು ನಮ್ಮೊಟ್ಟಿಗೆ ನಮಸ್ಕಾರ ಅಣ್ಣ ಸರ್ ಬಿಲ್ಡಪ್ ಕೊರ್ದು ವೆಲ್ಕಮ್ ದಾಲಿಜ್ಜ ಬಿಲ್ಡಪ್ ಕೊಲ್ದು ವೆಲ್ಕಮ್ ದಾದಿ ಮದ್ಮೆ ಬರ್ಪಿನ ಪೊಕ್ಕಡೆ ಅಂಚದ ಈತ ಇಂಟರ್ವ್ಯೂ ಬೈದಿನತ್ತೆ ವಾರ್ತೆ ಹೋದ್ರೆ ಬೈದಿನತ್ತ ಇಂಜಿನಕ್ ಬೈದಿನ ಇಂಜಕ್ ಆಂಕರ್ ಮಲ್ಪರ್ ಎಂಕ್ ದುಂಬುಡ್ ದಿಂಚ ಆಸೆ ಸರ್ ಆಂಕರ್ ಅನ್ನನ್ ಅತ್ನಿ ಇಂಚಿನ ಮಾರೆ ದಾದನ್ ಸರ್ ಅಂಗಿ ಹೋಗುವ ಕಲ್ಲರು ಕೋಟು ಹೋಗುವ ಕಲ್ಲರು ಆ ಟೈ ಒಂಜಿ ಮ್ಯಾಚ್ ಇಜ್ಜತಿ ಅವ ಅರ್ಜೆಂಟ್ ಎಂಚಿನ ಅರ್ಜೆಂಟಿ ಪರಾತ ಟ್ರ್ಯಾಕ್ಟರ್ ಗ್ಯಾರೇಜ್ ಪೈಂಟ್ ಆದ ಬಿದರ್ಲಕ ಆತನ ಎಂದು ಸರ್ ಸರ್ ಒಂಜಿ ನೀಟ್ ಬೋರ್ಡ್ ಬರ್ರ ಗಡ್ಡೆ ಇಂಜಿನಕ್ ದೀತೀನಿ ಗಡ್ಡ ಬಣ್ಣ ಮೂಲಿಜ್ಜತೆ ಸರ್ ಅಂಚ ಮೂಲು ಮಿತ್ತಿಜ್ಜನ್ನಕ್ಕೆ ತಿರ್ತಿ ಅಡ್ಜಸ್ಟ್ಮೆಂಟ್ ಅನ್ನೊಂದು ಅಂಚ ಬರ ಆಪುಜಿ ಮೀಸದಿಲೆ ಗಡ್ಡೆಜ್ಜಿ ಮುಲು ಗಡ್ಡ ದೊಪ್ಪಡು ಗಡ್ಡ ದೆಪ್ಪೆ ಸರ್ ದೆಪ್ಪೆ ಇನ್ನು ಗಡ್ಡ ದೊಪ್ಪಡು ಒಂಚೂರು ನೀಟ್ ಬೋರ್ಡ್ ಒಟ್ಟಾರೆ ಡ್ರೆಸ್ ಮಾವು ಟೈ ಎಂಚಿನ ಪೆತ್ತ ಕಟಬಾರ್ದಿನ ಟೈ ಸರಿ ಆತಿ ಸರ್ ಓಕ ಸರ್ ಸರ್ ಒಂದು ನಿಮಿಷ ಸರ್ ಸರಿ ಒಯ್ಪಿ ಮಿತ್ತೊಯ್ಪಿ ಸರ್ ಸರಿ ಮೆಲ್ಲ ನನ್ನ ಬಿಗಿತ್ ಟೈ వచ్చి ಲೂಸ್ ಮನ್ಪುಂತ ಟೈ ಪಾಡದಿನ ಜಾತಿಲೆ ಕೂಡ ಟೈ ಕೊಡ್ದು ಗಡಪ ನೀ ಇಂಚೆ ಬಂಜೆ ಇಂಚಿನ ಪುಡವರ ಮಾರ ಇಜ್ಜಿ ಸರ್ ಬಂಜೆ ಎಲ್ಲೇ ಅನ್ಕೊಡು ಕಾಂಡಿ ಜಾಗಿಂಗ್ ಬೋಡು ಆವ್ ಸರ್ ಈತ ಮೊದಲ ಬಂಜಿನ ಪತ್ತೊಂದು ಇಂಜಿನ ಟೇಬಲ್ ತಾಗ ನ್ಯೂಸ್ ಓದಾರ ಅಪ್ಪನ ಒಬ್ಬ ಯಾವುದು ಸರ್ ಯಾವುದು ಎಂಜಿನ ಪೂರ ಓದುದ ಯಾನಿ ಕಾಂಡ ಬಣ್ಣ ಉದಾಹರಣೆ ಓದಿ ಒಲ್ತು ಕಂದನ ಮಾರ ಸರ್ ಮೂಜಿ ಪಾಸಿಟಿವ್ ಗೆದ ಎಂಜಿನ ಕಾಂಡದ ಉದಾಹರಣೆ ಅವು ಹತ್ತು ಮಾರ ಇಂಚಿನ ಕ್ವಾಲಿಫಿಕೇಶನ್ ಇದಾದ ಕ್ವಾಲಿಫಿಕೇಶನ್ ಅಂಚೆ ಬಂಡ ಇಂಜಿನ ಸರ್ ಅವೇ ಗೊತ್ತು ಮಾರ ಈ ಏತ ಕಲ್ತಿದ್ನಿ ಏತು ಕಲ್ತಿದ್ದೆ ಒಂಜಿ ವರ್ಮನೆ ಪೋತೆ ಸರ್ ಬೊಕ್ಕ ಅಮ್ಮ ಬೊಚ್ಚಂಡಿ ವರ್ಮನೆ ಪೋತಿನೇ ಆಂಕರ್ ಸರ್ ಅತತು ಕೆಲದಕ್ಲೆಡ್ ವರ್ಮನೆ ಪೋತಿನ ಟ್ಯಾಲೆಂಟ್ ಉಪ್ಪುನ್ ಇಂದೇಟ ದಾಲೆಜ್ ಅತ ಮಾಸನೆ ಉಪ್ಪುನತ ಮಾರೆ ಓಮೇಕ ದಂಗನಲ್ಲ ಸರ್ ಎನ್ನ ಮಾಸಾಡುಂಡು ಎಂಚಿನ ಮಾಸ ಕರ್ಮ ಉಪ್ಪುನ್ ಚರ್ಬಿ ಉಪ್ಪುನ ಇತ್ತು ಮೂಲು ಬತ್ತಿ ಒಕ್ಕ ಅಂತ ನೀಟ್ ಓದರ ಕಲ್ಪಡು ಇತ್ತ ಏನೊಂಜಿ ಎಕ್ಸಾಂಪಲ್ ಟಂಗ್ ಟ್ವಿಸ್ಟ್ ಒಂಜಿ ಶಬ್ದ ಕೊರ್ನ ಬರ ಪಂಡ್ರಾವ ಟಂಗ್ ಟ್ವಿಸ್ಟ್ ಅಂಚ ಬಂಡ ಸರ್ ಸರ್ ನಾಲಾಯ್ ಮಗರು ಮಾರೆ ರಪ್ಪ ನಾಲಾಯ್ ಮಗರು ಪಾಡು ಪಾಸ್ಟ್ ಬೋರ್ಡು ಚತುರ ಈರೋಡ್ ಪಣ್ಣನೆ ಪುದರೆಂಜಿನ ಏನನ್ ಜನಕುಲು ಒಂಜಿ ಪನ್ಪೆರು ಸರ್ ಮಾತಿನ ಮಲ್ಲ ಮಾತಿನ ಚತುರ ಕುಕ್ಕುದಟೆ ಕೂಸಪ್ಪ ಮಾತಿನ ಮಲ್ಲೆ ಮಾತಿನ ಚತುರೆ ಕುಕ್ಕುದಟೆ ಕೂಸಪ್ಪೆ ಇರ್ನ ಬುದರ ಕೂಸಪ್ಪೆ ಎನ್ನ ಬುದರ ಯಾನ ಟೈಮ್ ಪಾಸ್ ಮಾಡ್ತೊಂದಿತ್ತೀನಿ ಅಂಚದ ಕುಕ್ಕುದಟೆ ಕುಕ್ಕುದಟೆ ಅನ್ನೊಟ್ಟಿಗೆ ಒಯ್ದೇನೆ ಅತ್ತು ಕುಕ್ಕುದಟೆ ಎಂಚವತ್ತಿ ನಾವು ಯಾನ್ ಕುಕ್ಕುದ ಕಟ್ಟೆ ಟೈಮ್ ಪಾಸ್ ಮಾಡ್ತೊಂದಿತ್ತೀನಿ ಕುಕ್ಕುದಟ್ಟೆ ಟೈಮ್ ಪಾಸ್ ಮಾಡ್ತೊಂದು ಕುಕ್ಕುದಟ್ಟೆ ಬುದ್ಧ ಕುಕ್ಕುದಟ್ಟೆ ದೊಪ್ಪುಗ ಕೂಸಪ್ಪನ್ ಚೇಂಜ್ ಅಂಪುಗ ಕೂಸಪ್ಪೆ ನಮ್ಮ ನ್ಯೂಸ್ಗು ಪೂರ ಆತು ಒಂಬುಜವು ಅವನಿ ಒಂಜಿ ಚೇಂಜ್ ಅಂಪುಗ ಬೇತ ಕುಶಲ್ ಇದನ್ನ ಕುಮಾರ್ ಅಂಚ ಬರೋದಿಕ್ಕ ಅಂಚ ಈ ರೆಂಚ ಟ್ಯಾಲೆಂಟ್ ಇತ್ತಿನಾಗ ಮೂಲ ಬೇಲೆ ಉಂಟು ಆತಿ ಬಡಪತ್ ಕರ್ಮ ಬಡಪತ್ ಈ ನಮ್ನೆ ಪೂರ ಪಾಡೋ ಬಂದ ಬಡಪತ್ ದನೊಂದು ಒಂದು ಹಲೋ ಪನ್ ಗಟ್ಟಿ ಹಲೋ ಪನ್ ಮೈಕ್ ಕೊರ್ಲಿ ಸರ್ ಮೈಕ್ ಇಜ್ಜಿ ಬೊಕ ಅವಳು ತಿಕ್ಕದಿಂದ ಒಂದು ಮೈಕ್ ಐತೆ ಬೊಕ ಇಂಚಿನ ಯಾನು ಪುರಿಕಾಯಿ ನೀನಿದ್ದೀನಿ ಸರ್ ಮಲ್ಲಕ್ ಸರ್ ಎಂಡೊಂಜಿ ರೆಡಿ ಉಂಟು ಯಾನು ಓಡೇ ಪೊಂಡಲ್ಲ ಒಂದು ಮೈಕ್ ಏನೇ ತುಮೊಂದು ಬೈತೀನಿ ಅವು ಪೂರ ಮೂಲ ಅಗತ್ಯಜ್ಜಿ ಮೂಲ ಅವು ಐಟ್ ಪಾತೆರ್ನ ಸ್ವರಪ್ ಇದೆ ಪೋಪುನ್ ಹಲೋ ಪನ್ ಹಲೋ ಚೆಕ್ ಯಾವ ಓಡೆ ಮೆಹಂದಿ ಫಂಕ್ಷನ್ ಬೈತೀನಿ ಅಲ್ಲ ಬಂದ್ರೆ ಸಾರ್ ಯಾನು ಒಂಜಿ MC ಮಲ್ಪ ಇತ್ತ ಎಂಚಿನ MC ಓಲು ಕಲ್ತಿದ್ದೀನಿ ದುಂಬು ಪೂರ ಅಭ್ಯಾಸ ಓಲ್ಲ ಮಂತದು ಇತ್ತ ಮದ್ಮೆದ ಫಂಕ್ಷನ್ ಮೆಹಂದಿ ಫಂಕ್ಷನ್ ಎಲ್ಲ ಮಂತ ಅಭ್ಯಾಸ ಉಂಡ ದುಂಬು ಅಭ್ಯಾಸ ಒಂಚೂರು ಇತ್ತು ಸರ್ ಇತ್ತ ಬಿಡ್ತಾ ಇತ್ತು ಒಂಜಿ ಆಜಿಯಲ್ಲಿ ತಿಂಗೋಲ ಅನ್ ಸರ್ ಎಂಜಿನ ಮಾರ ನಿಂಗುನ ಜಾತಿ ಮಾರ MC ಪಂಡ ಅವತ್ತು ಪಾತೆರ್ರೆ ಗೊತ್ತುಂಡ ಫಂಕ್ಷನ್ ಹೋದ ಪಾತೆರ್ದನ ಮಲ್ಪ ಸರ್ ಯಾನು ಮದಿಮೆದ ಒಂಜಿ MC ಈರ್ನ ಮದಿಮೆದ ಪತ್ತಿನ ಈರ್ನ ಸಾವುದಡೆ ಮುಟ ಎನ್ನ ಸಾವು ಮನ್ ಪೇರ್ನೇ ಬೈತೀನಿ ಬಿ ಅಂಚತ್ತ ಸರ್ ಒಂಜಿ ಊರ್ದಕ್ಲದ ಕೇಳಿ ಯಾನೆತ್ತ ಊರ್ದ ಮಾತಿರೆಗ್ಲ ಮದಿಮೆಗ ಅವಡು ಸಾವು ಕಾವಡು ಯಾನಿ ಒಂಜಿ ಮದಿಮೆದ MC ಮಲ್ತದೆ ಮುರಣಿ ಕರೆವಣಿ ಕಟ್ಟರೆನೆ ಬಿಡ್ತೀಜಿ ಮುರಣಿ ಓಕೆ ಕಟ್ಟಿ
ಅವು ಎಂಚಿನಂದ ಆವಡು ಆ ಏತ್ ಎಂಚ ಕಟ್ಟೊಂದುಲ್ಲೆ ಏಪ ಕಟ್ಟೊಂದುಲ್ಲೆ ವಾ ಪೊರ್ತು ಕಟ್ಟೊಂದುಲ್ಲೆ ಏತ್ ಸರ್ತಿ ಕಟ್ಟೊಂದುಲ್ಲೆ ಅವು ಆವಡು ಎಂಕ್ ಅವು ಯಾನ್ ಪಂಡಿ ಬೊಕನ ಕರಿವಣ ಕಟ್ಟುಡು ಇನ್ನಂಚಿನ ಎಂಚಿನ ಎತ್ತಿನ ಮದ್ಮೆ ಆಪು ಜಾಂದು ಒಂಜಿಲ ಲೋಕೊಡು ಮುರಣೆ ಐದು ಕೊಂಚ ಮದಿರೆಂಗಿದೆ ಸರ್ ಮದಿರೆಂಗಿದೆ ಪುಣ್ಣು ಇಂಚ ಕೈ ನೀಟದು ಕುಲ್ಲದಲ್ಲಿ ಪಚ್ಚಿನ ದೀರವನ್ನ ಯಾನ್ ಬಿಡ್ತೀನಿ ನೆಚ್ಚಿ ಎನ್ನ ಡಿಫರೆಂಟ್ ಆವಡು ಎಂಚ ಎಂಚ ಈತು ಮಲ್ಲ ತೇವ್ದಿರೆ ಈತು ಮಲ್ಲ ತೇವ್ದಿರೆ ಎಂಚಿನ ಕಾಡ ಪಂಜಿ ಮೂರನ ತೇವ್ದಿರ ದೀಪಿನ ಅಂದ ಮತ್ತೆ ನಿಂಗೆ ಮಾತಿರಲ್ಲ ಒಂಜೆಟ್ಟು ತಿನ್ನು ಪೊರ್ಲತ್ತಿ ಸರ್ ಯಾನೊಂಚೂರು ಡಿಫರೆಂಟ್ ನಿನ್ನ ಬೊಕ್ಕ ಒಂದು ಮಂತ್ವ ಇತ್ತ ಎಂಗಳ ಚಾನಲ್ ಎಂಚಿನಾತನ ಬಂಡ ಕೆಲವು ವಿಡಿಯೋಸ್ ಪಿದಾಯ್ದ ಕಡಪುಡ್ತೀರಿ ನಮ್ಮ ತುಳುನಾಡದ ಕೆಲವು ಎಡೆಡ್ಡೆ ಟ್ಯಾಲೆಂಟ್ ಪುಲ್ಪುರ ಆ ವಿಡಿಯೋಸ್ ಕಡಪುಡ್ತೀರಿ ಆ ವಿಡಿಯೋಸ್ ನಿತ್ತ ಪ್ಲೇ ಮಂತ್ಪುನ ಟೈಮ್ ಆ ವಿಡಿಯೋಸ್ ಪ್ಲೇ ಮಂತ್ ತೂನಾಗ ಕೆಲವು ಆಯ್ತು ವಿಷಯ ತಿಕ್ಕ್ಯಾರ್ಲ ಯಾವ ಅವೇನ್ ತೂದು ಕಲ್ಪೋಡು ಬೊಕ್ಕ ಖಾಲಿ ಬತ್ತ ಮುಳು ಬಜ್ಜಿ ಕೊಡ್ತು ಹುಲ್ಲು ನತ್ತು ಒಂತೆ ತೂದು ಕಲ್ಪೋಡು ಫಸ್ಟ್ ದ ವಿಡಿಯೋ ಪಾಡ್ಗ ಅಲ್ಲೇ ಒಂಜಿನಾಯ್ಡು ಒಬ್ಬನ ಕುಟುಂಬ ಇವತ್ತನು ನೀಶು ಮುರಳಿ ದತ್ತನ ಮಾರ ಎಲ್ಲ ಕೊರ್ಪಂದು ಕಾಸು ಕೊರಿಯಾ ಇತ್ತಲ್ತು ಮೇ ನಮ್ಮಲ್ತ ಕಾಸು ಅತ್ತಿ ಅಭಿ ಆ ಎಣ್ಣ ಬಂದು ಕಾಸು ನೀನು ಎಲ್ಲ ಕೊರ್ಪಂದು ತಂದೆ ಕಾಸು ಎಲ್ಲ ಕೊರ್ಪೆ ಅಂತಿನತೆ ಬೊಕೆಂಚಿ ನೀನು ಸಾವನ್ಗೆ ಎಲ್ಲ ಬೆಲೆ ಆ ಎಲ್ಲ ಕೊರ್ಪಂದು ಮುರಣಿ ಕಾಸು ತನಗ ಇತ್ತ ಮುರಾನಿ ಆಡು ಕೋಡೆನೆ ಆಡು ಏಪನೆ ಆಡು ಆಯ್ ಕೊರ್ಪೆ ಅಂತಿನೇಪ ಎಲ್ಲ ಅಂಚಂಡ ಎಲ್ಲೇ ಬಲ ಬೋ ಅಲ್ಲೇ ಒಂಜಿನಾಯ್ಡು ಒಬ್ಬನ ಕುಟುಂಬ ಇವತ್ತನು ನೀಶು ಮುರಳಿ ದತ್ತನ ಮಾರ ಎಲ್ಲ ಕೊರ್ಪಂದು ಕಾಸು ಕೊರಿಯಾ ಇತ್ತಲ್ತು ಮೇ ನಮ್ಮಲ್ತ ಕಾಸು ಅತ್ತಿ ಅಭಿ ಆ ಎಣ್ಣ ಬಂದು ಕಾಸು ನೀನು ಎಲ್ಲ ಕೊರ್ಪಂದು ತಂದೆ ಕಾಸು ಎಲ್ಲ ಕೊರ್ಪೆ ಅಂತಿನತೆ ಬೊಕೆಂಚಿ ನೀನು ಸಾವನ್ಗೆ ಎಲ್ಲ ಬೆಲೆ ಆ ಎಲ್ಲ ಕೊರ್ಪಂದು ಮುರಣಿ ಕಾಸು ತನಗ ಇತ್ತ ಮುರಾನಿ ಆಡು ಕೋಡೆನೆ ಆಡು ಏಪನೆ ಆಡು ಆಯ್ ಕೊರ್ಪೆ ಅಂತಿನೇಪ ಎಲ್ಲ ಅಂಚಂಡ ಎಲ್ಲೇ ಬಲ ಬೋ ಬಾರಿ ಉತ್ಸಾಹ ತುಯರ ತುಯ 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 ಆಯ್ ಕಾಸು ಏಪನ ದೇತೊಂದಿನಿ ಎಲ್ಲ ಅವು ಎಲ್ಲ ಏಪಂದ ಆತಜಿ ಎಲ್ಲ ಬಲ ಅವು ಗಣಪತಿಗೆ ಮದ್ಮೆ ಸರ್ ಇತ್ತ ಯಾನೊಂಜಿ ವಿಷಯ ಬಂತ ಕಾಗೆ ಪುಕ್ಕ ಗೂಬೆ ಪುಕ್ಕ ಅವೇನ್ ಪನೋಲ್ಯಾ ಆತ ಪಕ್ಕ ಅವನ್ ಸರ್ ಪುಕ್ಕ ಒಂಚೂರು ಪಕ್ಕ ಶೇ ಏರ್ ಮಾರಿ ಏರ್ ಕಡಪುಡ್ತೀನಿ ಏರ್ ಕಡಪುಡ್ತೀನಿ ಎಂಕರ್ ಲಸ್ಮಣ್ ಬಂದು ಒಂಜಿ ಕಾಲ್ ಮಲ್ತೀರಿ ಸರ್ ಬೇಲೊಂಡು ಪೂ ಬಂಡೀರ್ ಅಂಚ ಆಪು ಜನ ಒಂಜಿ ಬತ್ತಿ ಬೊಕ್ಕ ಐಕೊಂದು ನೀಟಾದ ಒಂಜಿ ಬೇಲೆ ಕಲ್ಪೋಡು ಒಂಜಿ ಪಾತೆರೆ ಗೊತ್ತುಬೋಡು ನ್ಯೂಸ್ ಓದ್ದಾರಾ ನ್ಯೂಸ್ ಓದ್ದೆ ಸರ್ ಓದ್ದಾರ ದುಂಬುಪುರ ದಾದ ಉಂತು ಬೊಕ್ಕರ ಪಾತೆರ ಒಂಜಿ ಪಿದೇರ್ದು ಒಂಜಿ ಏರ ಕಾಲ್ ಮಂದಿರು ಇರ್ನ ಆಂಕರ್ಗೆ ಒಂಚೂರು ಸಹಾಯ ಮನ್ಪೇರ ತೂಕ ಹಲೋ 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 ಪಲ್ಲೆ ಪಾತೆರ್ಲೆ ഞാൻ ധനുഷ് ബರ್ತೇನೆ ಕೊಡಕಾಲಿ ಧನುಷ್ ಬಂದು ಕೊಡಕಲ್ದ ಅದೇ ಪಡೀಲ್ ಕೊಡಕಲೆ ಸರಿ ಪಲ್ಲೆ ಧನುಷ್ ಅಂದ್ರೆ ನಮ್ಮೊಟ್ಟಿಗೆ ಕುಕ್ಕುದಟ್ಟೆ ಕೂಸಪ್ಪನ್ನೆಲ್ಲ ಯಾನೆ ಯಾನೆ ಆರು ಪಂಡೆ ಅತ್ತ ಪುಡದ ಆರುಗು ಇತ್ತ ಎಂಚಿನ ಆತನ ಮಂಡ ಒಂಜಿ ಆಂಕರ್ ಮನ್ಪೆರೆ ಆಸೆ ಬಟ್ ಅಂಚಿನ ಕ್ವಾಲಿಟಿ ಎರಡು ಬಾರಿ ಕಮ್ಮಿ ಉಂಡು ನಿಕುಲ್ ದಾದಾರಿಗೆ ಒಂಜಿ ಸಲಹೆ ಕೊರೋಲಿ ಪಲ್ಲೆ ಅರೆ ನರ್ವಸ್ ಆಗ್ತೀರಿ ನರ್ವಸ್ ಆತೇರ ಇಜ್ಜಿ ಇಜ್ಜಿ ತಾಲ ಮುಂಡಡ್ ಬೆಗರ್ದಿಜ್ಜಿ ಇಜ್ಜಿ ಮುಂಡೋಡು ಬೆಗೋಡು ಬಂದಿಜ್ಜಿ ತಿಗಲಿಡ್ ಬಡಬಡ ಅಂಡಲ ನರ್ವಸ್ ಅಂದ ನರ್ವಸ್ ಐತೆ ದಾದ ಅನ್ಪೋಡು ನರ್ವಸ್ ಆಯ್ನೆಕ್ ನರ್ವಸ್ ಆಯ್ತು ದಾಲೆಜ್ಜಿ ಪೋದು ನಮ್ಮ ಏರ್ಲ ಇಜ್ಜೇರನ ಮನ್ಪುಂಡು ತುಲೆ ಏರ್ಲ ಇಜ್ಜೇರಿಂದ ನೋಡು ಇತ್ತ ಧನುಷು ಈರು ಏಪಂಡಲ ಆಂಕರ್ ಮಂದರ ಓಂಡಲ ಒಂಜಿ ಇಲ್ಲದಲ್ಪದ ಇಂಚಿಚೆ ಎಲ್ಲಿ ಫಂಕ್ಷನ್ ದಲ ಆಂಕರ್ ಮಂತ್ ಇತ್ತನ ದಾದಂಡಲ ಇತ್ತನ ಒಂಜಿ ಪನ್ನೊಲಿಯಾ ಎಂಗ್ಲ ಎದುರು ಆಂಕರಿಂಗ್ ಮನ್ಪಿಜ್ಜಿ ಆಂಕರಿಂಗ್ ಮಂದಿಜಾರ ಇಜ್ಜಿ ಬೊಕಂಜ ಟೈಲರಿಂಗ್ ಮಂದರ ಇಜ್ಜಿ ಟೈಲರಿಂಗ್ ಇಜ್ಜಿ ಬೊಕಂಜ ಇಂಜಿನಿಯರಿಂಗ್ ಮಂದರ ಅವಲ ಇಜ್ಜಿ ಅಡೆ ಮೊಟ ಬೊಕ ವಾರ್ ರಿಂಗ್ ಮಂದರ ಗೂಗಲ್ ರಿಂಗ್ ಮಂದರ ಅವಲ ಇಜ್ಜಿ ಅವಳ ಮಂದಿಜಾರ ಇಜ್ಜಿ ಶಾ ಇರ್ನ ವಾರ್ ರಿಂಗ್ಲ ಸರಿ ಜತಿ ವಾರಿಂಗ್ಲ ಈರ್ನ ಮದ್ಮೆಗೆ ಅನನೆ ಒಂಜಿ ಆಂಕರಿಂಗ್ ಲೆಪ್ ಪೊಡವೆ ಅನ್ನ ಐದು ಆರೆ ಪನ್ನೆ ಎಡಿಟಿಂಗ್ ಮಾಡ್ತದೆ ಎಡಿಟಿಂಗ್ ಎಡಿಟಿಂಗ್ ಮಂದರ ಓಕೆ ಇಲ್ಲಡ್ ಕುಲೊಂದು ಎಡಿಟಿಂಗ್ ಪೂರ ಮನ್ಪೋರ ಆರ್ ರಿಂಗ್ ಮಲ್ತಿಜಿ ಟಿಂಗ್ ಮಲ್ತಿದ್ವಿ ಅಂದ್ ಈ ರೀತಿ ಎಂಜಿನ ಕಲ್ತೊಂದುಲ್ಲರ ಬೇಲೆ ಪೋಪಿನ ಎಂಚಿನ ഞാൻ കാലം ചെക്കിംഗ് ചെയ്തു ಅಂದೆ ವೆರಿ ಗುಡ್ ಓಕೆ ಎಡ್ಡೆಡ್ ಕಲ್ಪುಲೆ ಅಪ್ಪೆಮ್ಮೆ ಬಂಗ ಬತ್ತದ ಕಲ್ಪ ಒಂದುಲ್ಲೇರು ಎಡ್ಡೆ ಕಲ್ಪೋಡು ನಮ್ಮೊಟ್ಟಿಗೆ ಧನುಷ್ ಫೋನ್ ಉಡುಲ್ಲೇರು ಧನುಷ್ನ ಒಂಜಿ ಇನಿ ಬರ್ತ್ಡೇ ಗೀರಿ ಎಂಚ MC ಮನ್ಪುವ ಬರ್ತ್ಡೇಗೆ ಭಾರಿ ಸುಲಭ ಸರ್ ಅಂದ್ ಪನ್ಲೆ ಧನುಷ್ನ ಎದುರು ಪನ್ಲೆ ಬರ್ತ್ಡೇ ಸುರುಕೆ ಅನ್ಪಿನಿ ಇನಿ ಧನುಷನ ಬರ್ತ್ಡೇ ಶೇ ಹೆಕ್ ಆತ ಪನ್ಪುನ ನಾಕುಲು ಇರೇನ್ ಕಾಸು ಕೊಡ್ದು ಲೆಪ್ಪಡ ಮಾರೆ ಅಕ್ಲೆಗೆ ಪನ್ರೆ ಅಬ್ಜ ಅಂಚತ್ ಯಾನ್ ಪಂಡ ಮಾತ್ರ ತಾಟಿ ಒಟ್ಟುನು ಧನುಷು ನಿಕ್ನಲ್ಪ ಈ ಜನನ ಬುಡ್ದು ಬೇತೆ ಏರ್ಲ ಇತ್ತನಲ ತೊಂದರೆ ಕೊರೆ ಪುನ ನಾಯ ಅಂಡಲ ಮೊಲ್ಲೆ ತೈಟ MC ಪನ್ಪಲೆ ಆಂಡ ಈ ಜನ ಲೆಪ್ಪೊಚ್ಚಿ
ಅವೇ ಎಡ್ಡೆ ಮಂತೆಡ ಅರೇಲಿ ಅವಂದು ಎಡ್ಡೆ ಇನ್ನಿತ್ತೆ ಬಯ್ಯ ಮುಟ್ಟ ಒಂಜಿ 5 ಗಂಟೆ ಮುಟ್ಟ ತೂಕ ಎಡ್ಡೆ ಮಂತೆರ್ನ ಒಂಜಿ ಲೆಪ್ಪುಗ ಅವೇ ಎನ್ನ ನಂಬರ್ ಒಂಜಿ ಬರೆದ ಅವು ಯಾನ್ ಕೊರ್ಪೆ ಅವೇ ಇದು ಮೂಲು ಸರಿ ಮನ್ಪಲೆ ಬೊಕ್ಕ ಅವಳು ಸರಿ ಮಂತ್ರ ನಂಬರ್ ಯಾನೆ ಕೊರ್ಪೆ ಧನುಷು ಒಂದು ಕಾಲ್ ಮಂತಿನಕ್ ಮಸ್ತ್ ಥ್ಯಾಂಕ್ಸ್ ಎಡ್ಡೆ ಕಲ್ಪುಲೆ ಸಪೋರ್ಟ್ ಮನ್ಪುಲೆ ಕಾರ್ಯಕ್ರಮಗೂ ಅವೇ ಧನ್ಯವಾದ ಧನುಷ್ ಕೊಡಕಲ್ದು ಆರು ಈರ್ ನರ್ವಸ್ ಆತಾರ ಒಂದೇರು ಮನುಷ್ಯ ಎಪ್ಪಲ್ಲ ಒಂಜಿ ಕ್ಯಾಮರಾದ ಎದುರು ಉಂಟು ನರ್ವಸ್ ಆರ ಬಲ್ಲಿ ಕುಂಬಾರ ಶುರು ಆಂಡ ಬೊಕ್ಕ ಪೋಯೆ ಬಂದ ಲೆಕ್ಕ ಮೇನ್ ಯಾನ್ ಏರ್ಲೆಜ್ಜರ್ ಯಾನ್ ಒರಿಯ ಪನ್ಪಿನ ಒಂಜಿ ಉದ್ದೇಶ ಪಾತಿರು ಪಂಡ ಇನಿ ಮುಟ್ಟ ಯಾನ್ ಕ್ಯಾಮರಾದ ಎದುರು ದಾಲ ಮಲ್ತಿ ಜೆತಿ ಸರ್ ಕ್ಯಾಮರಾ ತೂನಗ ಬಿಡಿ ತೂಯಿಲ ಕಾಬು ಶೇ ಬೊಕ್ಕ ಮೂಲ ಕ್ಯಾಮರಾ ನಿಪ್ಪುನು ಮಾರ ಮೂಲ ಕ್ಯಾಮರಾ ನಿಪ್ಪುನು ಕ್ಯಾಮರಾದ ಎದುರುಡೆ ಮನ್ಪೆರೆ ಯಾನ್ ಕಲ್ಪೆ ಸರ್ ಕಲ್ಪೆ ಅಂದ್ ಕಲ್ಪೋಡು ಕಲ್ತದ ಬೈದೋಡು ಇತ್ತೆ ನ್ಯೂಸ್ ಓದನು ಪಂಡ ಮೂಲ ತರ ತಗ್ಗದು ಓದರೆಜ್ಜಿ ಎದುರು ತೂದು ಓದರ ಎದುರು ತೂದು ಓದನ ಬಾಯಿ ಬಾಟ ಬರೋಡು ನಮಕ್ ಒಂದ್ ನಿಮಿಷ ಅಂದ್ ಬಾಯಿ ಬಾಟ ಅಂಪೋಡು ಒಂಜಿ ಕಾಲರ್ ಉಳ್ಳೇರ್ಗೆ ತುಕ ಹಲೋ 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 ಪಲ್ಲೆ ಅಣ್ಣ ಏರ್ ಪಾತೇರ್ನು ಗುತ್ತದಿಗನೆ ಫಸ್ಟ್ ಕಾಲರ್ ಏರೆ ಕೋಟದ ಫಸ್ಟ್ ಕಾಲರ್ ಮಹೇಶ್ ಪೂಜಾರಿ ಕುವೇಟ್ ಅತೆ ಕುವೇಟ್ ಮಹೇಶಣ್ಣ ದಿನೋಲ ಕಾವಲ್ ಮಂತೊಂದುಲ್ಲಾರು ನಮ್ಮ ತುಳುನಾಡು ಬುಡ್ದು ಒಂಜಿ ಕರ್ಮಭೂಮಿ ಆಯ್ನಂಚಿನ ಗಲ್ಫ್ ರಾಷ್ಟ್ರ ಹೋದು ಅಲ್ಪಾರ್ದು ಎಂಕಲ ಮಿತ್ತ ಮೋಕೆದ ದಿನೋಲ ಕಾಲ್ ಮಂತೊಂದುಲ್ಲಾರು ಇರೆಗ್ ಸುರೂಕು ಸೊಲ್ಮೆನ್ಸ್ ಅಂದಲೆ ನಮ್ಮೊಟ್ಟಿಗೆ ಇನಿ ಕುಕ್ಕದ ಕಟ್ಟೆ ಕೂಸಪ್ಪಣ್ಣೆಲ್ಲಿರು ಅರ್ನ ವಿಷಯದ ಕುಕ್ಕದ ಕಟ್ಟೆ ಕೂಸಪ್ಪಣ್ಣೆ ಅಲ್ಲ ಅಲ್ಲ ಇದು ತಿಗಳೆ ಬಿಟ್ಟೊಂದುಲ್ಲ ಇರುತ್ತೆ ಯಾರೇ ಆರೆಗಿತ್ತ ಎಂಕುಲು ಅರೆನ್ ಆಂಕರ್ ಆದ ಮುಲ್ಪ ಒಂಜಿ ಲೇದಿನಿ ಇಂಟರ್ವ್ಯೂ ಮನ್ಪುಗ ಬಂದು ಆರ ಅಲಕ್ಕ ನರ್ವಸ್ ಆತೀರಿ ಅರೆಗ್ ದದಂಡಲ ಒಂಜಿ ಮರ್ದುಂಡ ಅರೆಗ್ ದಾದ ಪನೊಲ್ಯ ಮಹೇಶಣ್ಣ ಎಂಚಿನ ಮನ್ಪೋಡು ಇತ್ತೆ ಒಂಜಿ ನರ್ವಸ್ ಆವಂದಿಲ್ಲ ಮಹೇಶಣ್ಣ ನಮಸ್ತೆ ಈ ಸರ್ತಿ ಎಗ್ಗೋಜಿ ಕುವೈಟ್ ಒಪ್ಪಿನ ಚಾನ್ಸ್ ತಿಕ್ಕು ಆರ್ ಲೇಪುಡ ಗ್ಯಾರಂಟಿ ಎನ್ನ ಆಂಕರಿಂಗ್ ಆತ್ ಫೇಮಸ್ ದೇಶ ಅರಬ್ ರಾಷ್ಟ್ರ ಕುವೇಟ್ ಬೊಕ್ಕ ದಿವಸ ಇನಿ ಸರಿಯಾಗಿ ಮುಲ್ಪರ್ದು ಬಿದೆ ಚಾನ್ಸ್ ತಿಕ್ಕುನ ತೂಲೆ ಸೂರು ಮಹೇಶಣ್ಣ ಇರೇ ನಂಬುದಿಲ್ಲ ಹಲೋ ಮೈಸಣ್ಣ ಪಲ್ಲೆ ದಾದ ಮನ್ಪುಲೆ ಯಾರು ಒಂಜಿ ನರ್ವಸ್ ಆತೀರಿ ದಾದ ಪನ್ಪಾರೆಗ್ ಐಕ್ ನಮ್ಮ ದುಂಬುದ ಬಾಲಮಂಗಲ್ ಬರ್ತದೆ ನಮ್ಮ ವೈದ್ಯರು ಶಕ್ತಿ ಮದ್ದುದ ವೈದ್ಯರ ಲಂಬೋದರನ ಲಂಬೋದರ ಅರ್ಡ ಚೂರು ಮರ್ದ ಅಂಡವು ಎಡ್ಡೆ ಬೊಕ್ಕನೆ ಖಂಡಿತ ಬಾರಿಗೆ ಅರಬ್ ರಾಷ್ಟ್ರ ಆಂಕರ್ ಮಂತ್ರ ಅವಕಾಶ ಖಂಡಿತ ಸಿಕ್ಕು ಪಂಡ ಇತ್ತೆ ಆರು ಆ ಮರ್ದ ದೆತ್ತೊನ್ನ ಪರಿಸ್ಥಿತಿ ಇಜ್ಜೆರು ಬೇತೆಂಜಿ ಮರ್ದ ದೆತ್ತೊನ್ನ ಪರಿಸ್ಥಿತಿ ಉಪ್ಪೆರು ಮೋಸ್ಟ್ಲಿ ತೂಕ ಐಟ್ ಅರೆತದು ಕೊರ್ಕ ಚೂರ್ ನನ್ ಮೀನಿ ಅನ್ನದ ಐಕ್ ಆ ಒಂಜಿ ಚೂರ್ ನಾನು ಒಂಜಿ ನಂಗೊಂದು ಬೇತೆ ಮರ್ದ ಸಿಕ್ಕುನದು ಊರ್ಡ್ ಒಂಜಿ ಐಕ್ ಪಾರ್ದ ಅರೆತದು ಅವನ್ ನಾಳೆಗೆ ನಕ್ಕವ ಆ ಚೂರ್ ನಾನು ಆ ಮರ್ದ ಅರೆತದು ಚೂರ್ ಚೂರೇ ನಕ್ಕವಡತೆ ಬೊಕ್ಕಾಯ್ತ ನಾಲೈ ಸರಿಜ್ಜಿ ಇತ್ತನೆ ಪಾಮಜಿ ಕಟ್ಟದು ನಾಲೈ ಯಾನ್ ಅದೇ ಉರ್ದೋಡು ಯಾನ್ ಒಂಜಿ ಮರ್ದನಾಡ್ದೆ ದಾದ ಪಂಡ ನಮ್ಮ ಈ ಎನ್ಪ ನಂಬರ್ದ ಸೈನ್ ಪೇಪರ್ ಸರಿ ಉರ್ದಾಗ ಅಂದವರ ಎಂಕುಲು ಒಂಜಿ ಎಡ್ಡೆ ಪಾತೇರ್ನ ಬಂದು ಲೇದ ಮೂಲ್ ಬತ್ತಾರ ಅಲಕ್ಕ ನರ್ವಸ್ ಆತಿರು ಒಡೆ ಮುಟ ಬಂಡ ಎಂಕ್ ಎಲ್ಲಿ ಒಪ್ಪುನಗಿರಿ ಬಜೆ ಕೊಡ್ತಿದ್ದೀರ ಅಂದ ಕೊಡ್ತೀರಿ ಗೋಲ್ ಬಜೆಗೊಳ್ದ ಗೋಲಿ ಬಜೆ ಗೋಲಿ ಬಜೆ ಹಲೋ ಹಲೋ ಮೈಸಣ್ಣ ಮಲ್ಲೆ ಅಭಿನಂದನೆ ಪಂಡ ಇತ್ತವಡು ರೇಪಂಡ ಬಾರಿ ಪೊರ್ಲುಡು ರಜ್ಜನ ಸೇರಿದ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಮಂದುಲ್ಲದು ಓಕೆ ಫಸ್ಟ್ ಕಾಲ್ ಮಾಡಿ ಟ್ಯಾನಿಂಗ್ ಆಗಿದೆ ಟ್ಯಾನಿಂಗ್ ಸೆಕೆಂಡ್ ವಾರ ಬರುತ್ತೆ ಅಂದೆ ಮೊಲ್ಲ ತೀರು ಮತ್ತೆ ಗೊತ್ತೇ ಒಂದೇ ಒಂದು ಭಾಳ ಕಂಡತೆ ನೀವು ಅವಕಾಶ ಸಿಕ್ತು ನನಗೆ ರಿಪೋರ್ಟ್ ಚಾನಲ್ ಮತ್ತೆ ಧನ್ಯವಾದ ಅಂದ್ರೆ ಇಷ್ಟಪಡ್ತೀನಿ ಖಂಡಿತ ಖಂಡಿತ ಥ್ಯಾಂಕ್ ಯು ಒಂದು ಮಾತು ನಾನು ರೇಪಂಡ ಇದು ರೋಡ್ ಓಕೆ ಮೈಸಣ್ಣ ಥ್ಯಾಂಕ್ ಯು ಮಸ್ತ್ ಎಡ್ಡೆ ಪಾತ್ರೆ ಆರು ತುಲೆ ಅಲ್ಪ ಪಿದೇವುಡು ಕುಲ್ದುಲ ನಮ್ಮ ಈ ತುಳುನಾಡದ ಪ್ರೋಗ್ರಾಮ್ ಪೂರ ಕುಲು ಒಯ್ಟಾಂಡಲ್ ತುವೊಂದು ಉಪ್ಪೇರು ಪನ್ಪಿನ ಅಕುಲು ತುಳು ಮರತ್ ಕೆಲ ಅವು ತಪ್ಪು ರೇಪಂಡ ಅಕುಲು ಖಂಡಿತ ಬದಲ ನಮ್ಮ ಒಂಜಿ ಪ್ರತಿ ಒಂಜಿ ಪ್ರೋಗ್ರಾಮ್ಗಳ ಸಪೋರ್ಟ್ ಮಾಡ್ತಾರೆ ತುಳು ಅಂಚಿಗುಲ ಸಾಧ್ಯತೆ ನಮ್ಮಲ್ಲಿ ಎಡ್ಡೆ ಪ್ರೋಗ್ರಾಮ್ ನಾಟಕ ಐಕ್ ನೆಕ್ ಒಂದು ಎತ್ತೋ ತಂಡೋಲೆ ನೆತ್ತೊಂದುಲ್ಲೇರು ಅಂಚ ಎಡ್ಡೆ ವಿಚಾರ ಇತ್ತ ಎಕ್ಕಡು ಒಂಜಿ ಸಾಲ ಕೊಡ್ತೀನಿ ಎಲ್ಲೆ ಬಲ ಬಂದ ಒಂಜಿ ವಿಡಿಯೋ ಪಾಡಿ ನಮ್ಮ ಸಾಲ ಆಯ್ತ ಸೃಷ್ಟಿಕರ್ತನ ಕ್ಲೂಲ್ಲೇರ್ಗೆ ಕಾಲ್ ಇಡು ತುಕ ಪಾತಿರ್ಗೆ ಹಲೋ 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 ಪನ್ಲೆ
ನಮಸ್ಕಾರ. ನಮಸ್ತೆ ಅಣ್ಣ. ಇರ್ನ ವಿಡಿಯೋ ಪ್ಲೇ ಮಂತ ಬಾರಿ ಒಂಜಿ ಎಡ್ಡೆ ವಿಷಯ ಅಂದೆ ಸಾಲ ಕೊಡ್ತಾರ ಇರು ಕೇಂದ್ರ ಪೋನಾಗ ಎಲ್ಲೆ ಬಲ ಒಂದು ಬಾರಿ ಒಂಜಿ ಎಡ್ಡೆ ಕ್ರಿಯೇಷನ್ ನಿಜವಾದ್ಲ ಇರು ಎಲ್ಲೆ ಪೋಂಡಲ್ಲ ಇರೇಗಿನಲ್ಲ ಎಲ್ಲೇನೆ ಬರ್ರೇಪು ಅಂದ್ ಐಕೀರ್ ಕಾಸ್ಕೊರ್ನ ಅಂತ ಜಾಗ್ರತೆ ಆಡು ದೆತೋನ್ ಮರೆ ಕೊಡ್ತೀನಾರ ಸೈಡ್ ಇತ್ತಿನೇ ಸೈಡ್ ಇತ್ತಿನಾರ ಇರು ಪೊರ್ಲು ತಗೊಂಡಿತ್ತಿನಾರ ಒಂದು ಐಡಿಯಾ ಎಂಚ ನಿಕ್ಲೆ ಎಂಚ ಬರ್ತುಂಡು ಇಂಚನೆ ಐಡಿಯಾ ಬಂದ ನಮ್ಮ ಒವ್ವ ಒಂಜಿ ಹೋಟೆಲ್ ತುಡಿತ್ತೆ ಎಲ್ಲೆ ಬಲ್ಲ ಒಂದು ನಾಳೆ ಅಂತ ಒಂಜಿ ಸಾಧಾರಣ ನೆನಪಾಂಡು ಮಲ್ತೀನಿ ಅದೇ ಎಡ್ಡೆ ಆತನ ವಿಡಿಯೋ ಇನ್ನ ಫ್ರೆಂಡ್ಸ್ ನಗಳು ಪೂರ ಇರಾಗಡ್ಡೆ ಸಪೋರ್ಟ್ ಮಂದಿ ರೈಟ್ ಇಂಚೆನೆ ಕಾಮಿಡಿದ ವಿಡಿಯೋ ಹತ್ರ ಬೇತೆ ಓಲ ಬೊಕ ದಾದಂಡಲ ಎಡ್ಡೆ ಒಂಜಿ ತುಳುನಾಡದ ಬಗ್ಗೆ ಈಜಿನ ಓಂಡಲ ತುಳುವೇರ್ನ ಬಗ್ಗೆ ಓಲ ಒಂಜಿ ಕವಿತೆ ಬರೆದಿತ್ತಾರನ ದಯಮಂತದ ನಿಕಲು ರಕ್ಷಿತರ ನಿನ್ ಕಡಪುರುಳು ಎಂಗ್ಲೆಗೆ ಇಂಗ್ಲ ಅವೆಲ್ಲ ನಿಕ್ಲೆ ಓದುದು ಬಂತ ವಿಡಿಯೋ ಪಾಡುವ ಮಸ್ತ್ ಮಸ್ತ್ ಸೋಲ್ಮೇಲು ವಿಡಿಯೋ ಕಡಪುರದಿನ ಕಂಚೆನೆ ಎಂಗ್ಲೆ ಕಾಲ್ದ ಪಾತೆರ್ನೆಕ್ ಕ್ಲಿಯರ್ ಅಕ್ಕುಲು ಇಂಚೆನೆ ಒಂಜಿ ಜವನೇರ್ನ ಕೂಟ ಬತ್ತಂದ ಆ ವಿಡಿಯೋ ಮಂತಿದ್ದೀನಿ ಇತ್ತ ಕುಡೊಂಜಿ ವಿಡಿಯೋ ಮನ್ಪುಗ ಐಟ್ ದಾದಂಡಲ ಇರೆಗೊಂದು ದಾದಂಡಲ ಸೊತ್ತು ತಿಕ್ಕುನ ತೂಕ ಅಂದೆ ಇರ್ನ ಇರೆ ಬೈದ ಬೇಲೆ ಇರ್ ಸರಿ ಮಂತ್ರ ಮಾತ್ರ ಕನ್ಫರ್ಮ್ ಇಜಿನ ಈರ್ಲ ಅಂಚಿನೇ ವಿಡಿಯೋ ಮನ್ಪುಡು ಬಡಪತ್ತು ಪೆತ್ತ ಕಟವಾರ್ಲಾಗ ಆತ ನನ್ನ ಬಡವಾತದೊಂದು ತೂಕ ನೆಕ್ಸ್ಟ್ ಒಂಜಿ ಎಡ್ಡೆ ವಿಡಿಯೋ ಪ್ಲೇ ಮನ್ಪುಗ ಎಂಚಿನ ಮಕ್ಕರು ದಾದಪುರ ಆತನು ಒಂದು ತೂಕ ನಾ ಗಾಳಿ ಕೊಡಿ. ಗಾಳಿಯಾ ಯಾಕೆ? ನಾನು ಅಣ್ಣನು ಬೈಕಲ್ಲಿ ಬರುವಾಗ ಟೈರ್ ಪಂಚರ್ ಆಯ್ತು, ಅದಕ್ಕೆ ಅವ ಹೇಳಿದ ಗಾಳಿ ಹಾಕ್ಬೇಕು ಅಂತ. ಅದಕ್ಕೆ ನಾನು ಗಾಳಿ ತಕೊಂಡು ಹೋಗ್ಲಿಕ್ಕೆ ಬಂದದ್ದು. ಎಷ್ಟು ಬೇಕು ಮಗ? 50 ರೂಪಾಯಿದು ಸಾಕು. ತಗೋ ಆಯ್ತಾ? ಅಣ್ಣ ಗಾಳಿ ಕೊಡಿ. ಗಾಳಿಯಾ ಯಾಕೆ? ನಾನು ಅಣ್ಣನು ಬೈಕಲ್ಲಿ ಬರುವಾಗ ಟೈರ್ ಪಂಚರ್ ಆಯ್ತು, ಅದಕ್ಕೆ ಅವ ಹೇಳಿದ ಗಾಳಿ ಹಾಕ್ಬೇಕು ಅಂತ. ಅದಕ್ಕೆ ನಾನು ಗಾಳಿ ತಕೊಂಡು ಹೋಗ್ಲಿಕ್ಕೆ ಬಂದದ್ದು. ಎಷ್ಟು ಬೇಕು ಮಗ? 50 ರೂಪಾಯಿದು ಸಾಕು. ತಗೋ ಆಯ್ತಾ? ಓಕೆ, ಒಂದು ಗಾಲಿದ ಬಿಸ್ನೆಸ್ ಗಾಲಿ ಖಾಲಿ ಗಾಲಿ ಖಾಲಿ ಆತನಿಗೆ 50 ರೂಪಾಯಿದ ಗಾಲಿ ಕೊರ್ಲೆ ಒಂದು ಆಯೊಂದು ತೊಟ್ಟೆಡು ಇಂಚ ಜಿಂಜಾದ ಗಾಲಿ ಕೊರಿ ಅವನ್ ಬೊಕ್ಕ ಮೆಲ್ಲ ಬಿಡೋಡು ಟೈರ್ ಇದು ಪೂರ ಇರ್ನಂಚಿನೇ ಪೂರ ಒಂದು ಎಂಚಾಣ ಪಂಡ ದುಂಬೋರಿ ಸೈಕಲ್ಡ್ ಫೋನಾಗ ಸೈಕಲ್ಡ್ ಒಂದು ಇಜ್ಜಿಗೆ ತುಂಬ ಸೈಕಲ್ಡ್ ಪೂರ ಹೆಡ್ ಲ್ಯಾಂಪ್ ಇತ್ತು ಗೊತ್ತಾ, ಲೈಟ್ ಇತ್ತು ಅಂಚೆ ಪೊಲೀಸ್ ದೇ ಉಂಟದ ಕೇಂದ್ರಗೆ ದಾನೆ ಮಾರೆ ಲೈಟ್ ಇಜ್ಜಿ ಬಂದು ದಾದೆ ಸರ್ ಪಿದಾಡಿ ಈತು ಲೈಟ್ ಉಂಡು ಲೈಟ್ ದೇ ಬಂದು ರಪ್ಪ ಗಾಲಿ ದೆತ್ತೆಗೆ ಟೈರ್ದ ಸರ್ ಆದ ಸರ್ ಟೈರ್ದ ಗಾಳಿ ದೆತ್ತಾರೆ ಬಂದು ದಾದ ಮಾರ ಪಿದ ಈತು ಗಾಲಿನ ಟೈರ್ಡ್ ದೇ ಗಾಲಿ ಬಂದಿದೆ ಒಂದು ಅಂಚಿನ ಗಾದೆ ಅನ್ನತ್ತೆ ಎಂಚ ಬಂಡ ಗಾಲಿ ಜನ್ನೆಕ್ ಪಾಪಾಯ ನೀರ ಮಂಗೆ ಮಂತದ್ದು ಕಡ ಪುಡ್ದಿರು ಬಾರಿ ನಿಯತದ ಅಂದಪ್ಪ ಅಂದಪ್ಪ ನಿಯತದ ಬಾರಿ. ಓಕೆ, ಇತ್ತ ದುಂಬು ನನ್ನ ಇತ್ತ ನ್ಯೂಸ್ ಓದರ ಬರೋದಿಲ್ಲ ರೀ ಸುರೂಕು ದಾದ ಮನ್ಪಾರ ನ್ಯೂಸ್ ಓದರ ಬನ್ನಾಗ ಯಾನು ಸುರೂಕು ಬನ್ನಾಗನೆ ಸುರೂಕು ಮಲ್ತ ಇದೆ ದಾದನ್ ಅನ್ನಕಾಯಿ ಅನ್ನಕಾಯಿ ಮನ್ಪರಿಗೆ ಇಂಚಿನ ಮಾರ ಅನ್ನಕಾಯಿ ಮನ್ಪರ ಇಂಜಿನವು ಒಂಜಿ ಕಾಲರ್ ಉಳ್ಳೇರಿಗೆ ಬೊಕ್ಕ ಪಾತಿರ್ವೆ. ಹಲೋ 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 ಪ್ರವೀಣ್, ನಮಸ್ಕಾರ. ನಮಸ್ತೆ ಪಲ್ಲೆ. ನಮಸ್ಕಾರ. ನಮಸ್ತೆ ನಮಸ್ತೆ. ಏರು ಪಾತಿರ್ನು ಪಲ್ಲೆ ಪಲ್ಲ ಗುರ್ತಾವಂದಿರೆಗೆ ಬೊಕ ಲಾಯ್ಕಾಪನ್ ಪ್ರೋಗ್ರಾಮ್ ಯಾನ್ ಕೋಡ ತೂವರ ಅಂದಿತ್ತೆ ಬೊಕ ಕೇಬಲ್ ಮೂಲ ಇಜ್ಜಾಂಡ್ ಐಕೋಸ್ಕರ ಕೋಡೆ ಮಲ್ತಿಜಿ. ಓಕೆ, ಈ ಹೆಂಗ ಬಾರಿ ಜೋರ್ ಮಲ್ತು ದೊರ್ತಿ ಪಂಡಲ್ ಇರಗ್ ದಾನೆ ಕೋಡೆ ಮಲ್ತಾರೆ ಕೋಲ್ ಅಂದೆ. ಓಕೆ ಓಕೆ, ಎಂಕತ್ತೀರ್ನ ಪುದರ್ ಗೊತ್ತಾಯ್ಜಿ ಪುದರ್ ಒಂಜಿ ಮಮತಾ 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 ಒಲ್ಪಾರ್ದು ಮಮತಾ ಅಂದೆ. ಓಕೆ ಓಕೆ, ಥ್ಯಾಂಕ್ ಯು ಮಮತಕ್ಕ. ಇತ್ತ ನಮ್ಮೊಟ್ಟಿಗೆ ಕುಕ್ಕುದ ಕಟ್ಟೆ ಕೂಸಪ್ಪನ್ನೆಲ್ಲೇರು ಅರೆಗೆ ದಾದಾವತ್ತನ ಬಂಡ ಇತ್ತ ಎಂಕ್ಲೆಗೆ ಒಂಜಿ ಆಂಕರ್ ಬೋರ್ಡ್ ಇತ್ತ ನ್ಯೂಸ್ ಹೋದರೆ ಅರೆಗಿತ್ತ ಅರೆ ಲೆತ್ತದ ಕಂತ ದಾತಂಡು ಆರು ಪಿದಾರ್ದು ಬತ್ತದ ಆತಂಡು ಅರೊಂದು ಚೂರು ನರ್ವಸ್ ಆವಂದುಲ್ಲೇರು ಅರೆಗೆ ಇತ್ತ ನರ್ವಸ್ ಆವಂದಿಲ್ಲಕ ನನ್ನ ಆರು ದುಂಬು ಒಂಜಿ ಆಂಕರ್ ಆಪಿಲ್ಲಕ ದಂಡಲ ಒಂಜಿ ಎಡ್ಡೆ ಐಡಿಯಾ ಮನ್ಲೇರಿ
ತುಲೆ ಇರು ನರ್ವಸ್ ಆಯ್ರೆ ಅರೆ ನೀರು ಪಾತ್ರೆ ಬಿಡೊಂದಿಜ್ಜಾರು ಫಸ್ಟ್ ಆಫ್ ಆಲ್ ಓಕೆ ನೀರು ಅರೆನ್ ಪಾತ್ರೆ ಬುದ್ದಿನ 6 ಇಂಚ ಪಾತ್ರೆ ಅಂದ 6 ಪಾತೆರ್ ಬಂದು ಲೈವ್ 6 ದಾದನ ತತದು ಪಾತೆರ್ ಏರ್ಂಡ ಎಂಕ ಉಪ್ಪೊಡಿಗೆ ಆಪಿನ್ ಆತ ಅರೆ ಬಜಮಿನಿ ಮುಟ್ಟದು ಪೆರದೆ ಎಲ್ಲಪ್ಪನದ ಅಮ್ಮ ಯಾನೆ ಮುಟ್ಟದಿರು ಪನ್ಪೇರ ಮುಟ್ಟದೇರ್ ಒಂದು ಮುಟ್ಟದರೆ ಇಂಚ ಕೈಟ್ ಮುಟ್ಟದಿರು ಓಕೆ ಇತ್ತ ಮಮತಕ್ಕಗ ಮದ್ಮೆ ಆತನದೆ ಮಮತಕ್ಕ ಅಂದ ಮಮತಕ್ಕನೆತ್ತ ವರ್ಷದ ಒಂಜಿ ದಿನ ಎಲ್ಲಂಜಿ ಬರ್ತ್ಡೇ ಉಂಟು ತುಲೆ ಏರ್ನ ಎಲ್ಲಂಜಿ ಸಂಡೇ ಅನ್ನ ಬರ್ತ್ಡೇ ಉಂಟು ಓಕೆ Sunday birthday ರಾ? ಮಮತಕ್ಕನ ಸಂಡೇ ಬರ್ತ್ಡೇ ಉಂಡು ಆಂಕರಿಂಗ್ ಗೆ ಯಾನವೆ ಆಲೆ ಮಮತಕ್ಕ ಇತ್ತ ಆಂಕರಿಂಗ್ ಯಾರು ಬೈದೇರು ಮಮತಕ್ಕ ಒಲ್ಲೇರು ಬರ್ತ್ಡೇ ದಾರು ಉಲ್ಲೇರು ಆಂಕರ್ ಈರುಲ್ಲಾರು ತುಕ ಈರು ಒಂಜಿ ಎಡ್ಡೆ ಒಂಜಿ ಅರೆಗಡ್ಡೆ ಮದಿಪು ಮಲ್ಲೆ ಅರೆ ಮದ್ನಾತಂಡೆ ಏರೆಗ್ ಅರೆ ವಿನಾಯಕಗ ಇಚ್ಚಿ ಅರೆಗ ಸತ್ಯ ಅವ ತೂನ ಮದ್ನಾತಂಡೆ ಇತ್ತ ಐಕ್ ಬರೋದಿಲ್ಲ ಮದ್ನಾತಂಡೆ ತೋಜೋಡು ಮಮತಕ್ಕ ಕುಜಲ್ ನನ್ನ ಬರಡತ್ತಿ ಕುಜಲ್ ನನ್ನ ಬರೋಡೆ ಆತಾರೆ ನನ್ನ ಬರಡತ್ತಿ ಎಲ್ಲಿಯ ಯಾನು ಅಂದೆ ಏನೇ ತೂನ ಜೀವ ಮಲ್ಲ ತೋಜುಂಡತೆ ಈರು ಮಮತಕ್ಕನ ಮಮತಕ್ಕನ ಬರ್ತ್ಡೇ ದಾದ ಬಂತು ಮಮತಕ್ಕನ ಬರ್ತ್ಡೇ ದಾದ ಬರ್ತ್ಡೇ ಗಾರೆನ್ನ ಆಂಕರಿಂಗ್ ಬರ್ಪೇರಾ ಅದು ಬರ್ಪೆ ಬರ್ಪೆ ಪಂಡ ಫ್ರೀ ಮಾಡ್ತಾರೆ ಫಸ್ಟ್ ಫ್ರೀ ಕೊಡ್ತಾರೆ ಫ್ರೀಯ ಮಸ್ತ್ ಇರದು ಪ್ರೋಗ್ರಾಮ್ ದೆಪ್ಪಾದ್ ಕೊಡ್ತಾ ಗೊತ್ತಾಡತ್ತೆ ಅಲೆ ಅಲೆ ಕೇಳನೆ ಮಮತಕ್ಕ ಈರು ಭಾರಿ ಒಂಜಿ ಧರ್ಮದಾರಿ ಅವು ಗೊತ್ತುಂಡು ಅರೆ ಪ್ರವೀಣ್ ಮಿಸಸ್ಸು ಗೊತ್ತುಂಡು ಸೌಮ್ಯಾಗ ಪಂಡದು ಓಕೆ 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 ಇತ್ತೆ ತುಲೆ ಮಮತಕ್ಕನ ಎಲ್ಲ ಬರ್ತ್ಡೇ ಈರು ಒಂಜಿ ಎಡ್ಡೆ ಪಾತ್ರ ಪನೋಡು ಆರು ಬಂಗ ಬತ್ತದ ಕಾಲ್ ಮಂದಿರ್ ನಂಗೆ ಈರು ಪಾತ್ರ ಪನೋಡು ತೂಕ ಇಂಚ ಆರು ದುಂಬು ತುಲೆ ಪಂಪೆರತ್ತೆ ಬಲಪುನ ಬಾಲದ ಇಂಚಿ ನಾವು ಇತ್ತೆ ತೂಜು ಅಚ್ಚ ತೂಯರ ಪೋಚಿ ಮಮತಕ್ಕ ಇರು ಪೂರ ಬಾಲದ ತೂಯರ ಪೋಚಿ ಪಂಡ ಹೆಂಗ ಮಗೆ ಉಂಟು ಐಕ್ ಪಂಡ ಮಲ್ಲೆ ಮಮತಕ್ಕ ಎಂಚ ವಿಶ್ ಮಾಡ್ಬೋರು ಅವು ಬಲ್ಲೆ ಮಮತಕ್ಕ ಸ್ಪೆಷಲ್ ನೋಡಿ ಎಕ್ಕಡ ಪಣ್ಣಕ ಪಂಡ್ರೆಜ್ಜಿ ಗೊತ್ತಾಡತ್ತೆ ಎಕಡೆ ಏರೆಗ ಪಂಡೋರಿತ್ತೆ ನೆಕ್ ದುಂಬು ಅಂಚ ಪಂಡ್ರೆಜ್ಜಿ ಏನ್ ಚಂದ ಕರೆಕ್ಟ್ ಪಲ್ಲೆ ತೂಪ ನಲೆ ತುಲೆ ಇರು ನರ್ಗೋಚಿ ಅರೆನ್ ತೋಚಿ ಇರು ಪ್ರವೀಣ್ ತೋಚಿ ಅಂಚಿ ತುಲೆ ಇರು ಇಂಚಿಗೆ ತೊಂದುಲ್ಲ ತುಲೆ ಯಾನಿತ್ತ ಸುರುಮಲ್ಪ ಇಡೀ ಮಮತಕ್ಕನ ಬರ್ತ್ಡೇ ಮಾತ ಬಲೆ ವನಸುಂಡು ಸರ್ಕಸ್ ಬೈದಿನ ಮಾರ ವನಸು ಪೂಜೆ ಬರ್ತ್ಡೇ ಬಲೆ ಪಂಡಾಲು ಬತ್ತದ ಉಪ್ಪೇರು ಜನಕ್ಕೂ ಅಕಲ್ ಬಲಿಪೇರು ಮಮತಕ್ಕ ಈರ್ ಪನ್ಪರ್ ಯಾನ್ ಪಾತೆರ ಬುಡ್ಪುಜಿ ಬಂದಿ ಯಾನಿತ ಸಂಪೂರ್ಣ ಪಾತೆರ ಬುಡ್ತಾರೆಗ್ ಆಂಡ 6 ದಾದಮ ಅಂತ ಒಂದು ಉಲ್ಲೇರು ಪಣ್ಣಾಗ ಬೊಬ್ಬೆ ಪಾಡ್ದಿಡಿ ಕಲಡ ಒಂದು ಉಲ್ಲೇರು ಬರ್ತ್ಡೇಗೆ ಪೂರ ಇಂಚ ಬಿಶ್ ಬಂತ ನಾಪು ಜೈಕೊಂಜಿ ಸೌಮ್ಯ ಅಂದಂದ ಅವೇ ಅವು ಯಾನೆಂಚ ಪನ್ಪಿನ ಮಂಡ ಒಂಜಿ ಈತ್ ಬಜೆ ಪಾಡ್ದು ಕುಂಟು ಕಟ್ಟು ಬಿಡೋಡು ಅದೇ ಓಕೆ ಓಕೆ ಮಮತಕ್ಕ ಎಲ್ಲಂಜೀರ್ನ ಬರ್ತ್ಡೇ ಅಡ್ವಾನ್ಸ್ ಆದ ಹ್ಯಾಪಿ ಬರ್ತ್ಡೇ ಮಮತಕ್ಕ ಹ್ಯಾಪಿ ಬರ್ತ್ಡೇ ಮಮತಕ್ಕ ಎಸ್ ಎಸ್ ಆವ್ ಪಾಲ್ ಮಂತಿನೆಕ್ ಸೊಲ್ಮೇಲು ಬಾರಿ ಒಂಜಿ ಕುಸಲ್ ದಕ್ಕ ಮಮತಕ್ಕ ಎಸ್ ನಮ್ಮ ಇತ್ತ ಇರೇನ ಇಂಟರ್ವ್ಯೂ ದುಂಬು ನನೊಂಜಿ ವಿಡಿಯೋ ಪ್ಲೇ ಮನ್ಪುಗ ಐಟ್ ದಾದಂಡಲ್ ಇರೇಗ MC ದಾದಂಡ ತಿಕ್ಕುನದು ಓಕೆ ಇತ್ತ ಆ ವಿಡಿಯೋ ಪ್ಲೇ ಮನ್ಪರೆ ಈರ್ ಪನೋಡು ಓಕೆ ಎಂದೆ ರಿಮೋಟ್ ಮೂಲುಂಡು ಒತ್ತು ನೀರು ಮುಂದೆ ಮೂಲೊಂಜಿ ಬಟನ್ ಉಂಡತೆ ಕೆಂಪುದ ಅವೇನು ಒತ್ತುನಾಡು ಆ ವಿಡಿಯೋ ಪ್ಲೇ ಬಂದು ವಿಡಿಯೋ ಪ್ಲೇ ಈ ಕೊರೋನಾ ವಾರಡು ದುಂಬು ನಮಕ್ ವಾರಡು 7 ಡೇ ಇತ್ತು ಸಂಡೇ ಮಂಡೇ ಟ್ಯೂಸ್ಡೇ ವೆಡ್ನೆಸ್ಡೇ ಥರ್ಸ್ಡೇ ಫ್ರೈಡೇ ಸಾಟರ್ಡೆ ಈ ಕೊರೋನಾ ಬತ್ತಿ ಒಕ್ಕ ದಿನಕ್ಕೂ ರಡ್ಡೇಡೆ ಒಂಜಿ ಉಂಡೆ ನಾನೊಂಜಿ ಜೊತೋಂಡೆ ಏಪ್ರಿಲ್ 30 ಮುಟ ಲಾಕುಡೆ ನಮ್ಮ ಮಾತ ಇಲ್ಲಡೆ ಈ ಕೊರೋನಾ ವಾರಡು ದುಂಬು ನಮಕ್ ವಾರಡು 7 ಡೇ ಇತ್ತು ಸಂಡೇ ಮಂಡೇ ಟ್ಯೂಸ್ಡೇ ವೆಡ್ನೆಸ್ಡೇ ಥರ್ಸ್ಡೇ ಫ್ರೈಡೇ ಸಾಟರ್ಡೆ ಈ ಕೊರೋನಾ ಬತ್ತಿ ಒಕ್ಕ ದಿನಕ್ಕೂ ರಡ್ಡೇಡೆ ಒಂಜಿ ಉಂಡೆ ನಾನೊಂಜಿ ಜೊತೋಂಡೆ ಏಪ್ರಿಲ್ 30 ಮುಟ ಲಾಕುಡೆ ನಮ್ಮ ಮಾತ ಇಲ್ಲಡೆ ಯಾ
ಎಂಕುಲು ಅಂಚೆ ತೆಲಿಪರ್ ಇಜ್ಜಿ ಮಾರ ಆರ್ ತೆಲ್ಪೇರ್. ಟ್ಯಾಬ್ಲೆಟ್ ತೆಲಿಪರ್ ಅಂಚೆ ಬರ ಅತ್ತ ಆಡ್ತೀರಿ ಲಾಸ್ಟ್ ದಾ ತೇಳ್ತೀರಿ ಆರ್ ತೆಲಿಪರ್ ಆರ್ನ ತೂಯ್ಜಾರ ಆರ್ ಒಂಚೂರು ನಮ್ಮಲ ಕತ್ತಾರ ಬೇತೆ ಜನ ಅವು ಬೇತ ಜನ ಅವು ಏರ್ ಬಂದು ಗೊತ್ತಾಂಡೆ ನಮ್ಮ ಅಂಚ ಮತ್ತೆ ತಿಳಿ ನಮ್ಮ ತೆಲಿಪರ್ ಇದ್ದಿ ನಮ್ಮ ಖಾಲಿ ಆಂಡಲ್ಲ ಬಾಲ್ ಇಲ್ಲತಿ ಬಾಲ್ಯ ಬಾಲ್ ಎತ್ತೇವು ಅವು ಇಂಗ್ಲಿಷ್ ಮೀಡಿಯಂ ದ ಬಾಲ್ಯ ಚೆಕ್ ಅವು ಬಾಲ್ ಎತ್ತ ಮಾರ ಬಾಲ್ ಎಲ್ಲ ಮಂದಿದ್ದಿ ನಾವು ಏರ್ ಗೊತ್ತಾಂಡ ಏನು ಅವು ಸುನಿಲ್ ನೆಲ್ಲಿಗುಡ್ಡೆ ನಮ್ಮ ತುಳು ರಂಗಭೂಮಿದೊಂದು ಎಡ್ಡೆ ಕಲಾವಿದೆ ಸುನಿಲ್ ನೆಲ್ಲಿಗುಡ್ಡೆ ಇಂಚ ಕೂಲಿ ಪೂರದಿ ಇದು ಗುಡ್ದದಿಗೆ ಜಾತೆ ಬಾಲ್ಯದಲಕ ತೋಜುನು ಓ ಹಾ ಉತ್ತ ನೆಲ್ಲಿದ ಗುಡ್ಡೆ ನೆಲ್ಲಿಡ ಆರು ಗುಡ್ಡ ನೆಲ್ಲಿದ ಗುಡ್ಡೆ ಆರು ಆತಿನ ಅಂಚ ನೆಲ್ಲಿ ಗುಡ್ಡೆ ಬಂದು ಅಂಚ ಆರು ಬೊಕ್ಕ ಗುಡ್ಡೆ ಪುಣ್ ನೆಲ್ಲಿ ಬೇಜುನು ಅಂದ ಆಲ್ಡ ಬೊಕ್ಕ ಪಾತೇರ್ಗ ಇತ್ತೊಂಜಿ ಕುಡೊಂಜಿ ನಮ್ಮಡ ಪಿದೆ ಹಿಡ್ದು ಪಾತೇರ್ ಒಂಜಿ ಕಾಲರ್ ಉಲ್ಲೇರ್ ಪಾತೇರ್ಗ ಓಕೆ ಹಲೋ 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 ನಮಸ್ಕಾರ ನಮಸ್ತೆ ಏರ್ ಪಾತೇರ್ನು ಜವನಿ ಜವಾನ್ಯನ ಒಂದು ಸಾಧಾರಣ ಒಂಜಿ ಅಚ್ಪದ್ ಮಿತ್ತದ ಪ್ರಾಯದ ವಾಯ್ಸ್ ಉಂಡು ಮಗೇತ್ ಎನ್ಪನ ಒಂಚೂರು 20-30 ಎತ್ತಿನ ಹಾಕಿ 25 ಏತ್ ಸಲ ಗುಣಿಸ ಅವಳು ಗುಣಿತವನೇ ಕತ್ತೆ ಅದು ಎಂಕ್ ಗೊತ್ತಾಗ ಅಂದ್ ರಾಕೇಶ್ ಬಕ್ಕ ಎಂಚೊಲ್ಲಾರೆ ಸೌಖ್ಯ ಸೌಖ್ಯ ರಾಕೇಶ್ ಈರೆಂಚೊಲ್ಲಾರು ಇದು ಬತ್ತ ಏರು ಆಂಕರ್ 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 ಇಂಕುಲ್ ಬಂದ ಸಲಹೆ ಬರ್ತಾರೆ ಕೊರ್ಲೆ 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 ರಾಕಿ ಸರ್ ಚಾನ್ಸ್ ಅನ್ನ ಈರೋಜಿ ಮೈಕ್ ಮೈಕ್ ಬರ್ಲಿ ಮೈಕ್ ಮೈಕ್ ಉಂಡು ಉಂಡು ಮೈಕ್ ಅವು ಬೋರ್ಡ್ ಪದ್ಯ ಬಂದು ಒಂದು ಟ್ಯಾಲೆಂಟ್ ಬೋರ್ಡ್ ಎಸ್ ಹಾ ಹಾ ಪಲ್ಲೆ ಪಲ್ಲೆ ಪದ್ಯ ಬಂದು ಟ್ಯಾಲೆಂಟ್ ಅವು ಅವು ಬರ್ಲಿ ಪಂಡೆ ಪತೊಂಡೆ ಪತೊಂಡೆ ಆಂಕರ್ ಬರೋದು ಅಂದ್ ಕೊರ್ಲೆ ಪದ್ಯದ ನಾಲೆಜ್ ಬೋರ್ಡ್ ಆಂಕರಿಂಗ್ ಮಾಡ್ತಾರೆ ಎಸ್ ಅಂದೆ ಅದು ಚೂರು ತಿರ್ಸುವತ್ಲಿಗೆ ತಿರ್ಸುವತ್ಲಿ ಚೂರು ತಿರ್ಸುವತ್ಲಿಗೆ ಓಡಿ ಅವ್ ತೋಜ್ಜಿ ಮೈಕ್ ಅವ್ ತೋಜ್ಜಿ ಮೈಕ್ ಒಂದು ಚೂರು ತಿರ್ಸುವತ್ತು ತಿರ್ತು ಬೋದಾ ನಾವು ನೆಲ ಚೂರು ತಿರ್ಸು ಅಂಚತ್ತನ ಚೂರು ಚೂರು ಮಿತ್ತಿರ್ತೀನಿ ಮಿತ್ತಿರ್ತೀನಿ ಇತ್ತ ಮೈಕ್ ಹೋಗಿ ಬರ್ತೀನಿ ಪದ್ಯ ಅನ್ನ ಹೋಗಿ ಐಸ್ ಕ್ರೀಮ್ ಪತ್ತಿಲಾಗ ಬತ್ತಲೆ ಐಸ್ ಕ್ರೀಮ್ ಪತ್ತಿಲ ಪದ್ಯ ಒಟ್ಟಾರೆ ಪದ್ಯ ಅಂಪ್ಲಕಾರ ಇಲ್ಲ ಬೊಕ್ಕ ಬೇತೆ ಪದ್ಯ ಬಂದ್ಲಕ್ಕ ರಾಕೇಶ್ ಸರ್ ಐತ ಯಾವೇ 45 ಡಿಗ್ರಿ ಬತ್ತದೇರ ಒಂಚೂರು ಹಚ್ಕೋಬಾರಿಗೆ ಹಚ್ಪೋಗು ಒಂಚೂರು ಹಚ್ಪೋಗು ಇಂಚ ಅನ್ಪಲೆ ಕೈ ಇಂಚ ಇಂಚ ಓಕೆ ಅವು ಹಚ್ಪ ಸ್ವಲ್ಪ ಹೆಚ್ಚು ಕಮ್ಮಿ ಆಗ ಬಲ್ಲಿ ಬೊಕ್ಕ ಬೇತೆ ಪದ್ಯ ಬಂದ್ಲಕ್ಕ ಆಗ್ಬೋದು ಓಕೆ ಓಕೆ ಪಲ್ಲೆ ರಾಕೇಶ್ ಸರ್ ಅಂಚಾರು ಒಂಜಿ ಪದ್ಯ ಪನೋಡಾರು ಆಂಕರಿಂಗ್ ಗೊತ್ತೋಣ ಪದ್ಯ ಪನೋಡು ಈರು ಅಲ್ಲೇ ತುಲೆ ಒಡೆ ಮುಟ್ಟ ಪಂಡ ಮೂಲಿ ಎಂಗುಲ್ ಟೆಸ್ಟ್ ಮನ್ಪುನತ್ತ ಪಿದಾಯರ್ದು ಕಾಲರ್ಸ್ ನಕುಲ್ಲ ಇರ್ನ ಒಂಜಿ ಪ್ರೋಗ್ರಾಮ್ ತೇರ ಬಾರಿ ಆಸೆಡ್ ಉಲ್ಲೇರು ಅಂಚೆ ಅದು ಪುನಗ ಈ ರೀತಿ ಪದ್ಯ ಬಂದು ಅಕ್ಲಿಗೆ ಓಕೆ ಬಂದು ಮನ್ಪೌಡು ಓಕೆ ಬಂದ ಒಂಜಿ ಪದ್ಯ ಬಂದ ಎಡ್ಡೆ ಪದ್ಯ ಬಂದ ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ ಉಂಡೆ ಉಂಡೆ ಡಬ್ಬ ಡಬ್ಬ ಡಬ್ಬದಲ್ಲಿದೆ ಓ ಡಬ್ಬ ಎಂಚಿನ ಡಬ್ಬ ಸಾಂಗ್ ಮಾರ ಆರು ಮಿತ್ತತ್ತು ವಾರ್ಡಿಗೆ ಬತ್ತನಲ್ಲ ಅರ್ನ ಪದ್ಯ ಡಬ್ಬದನೇ ಪದ್ಯ ಅರಕೇಂಡಿ ಈತ್ ಶೋಕದ ಪದ್ಯ ಅರಕೇಂಡಿ ಬೊಕೊಂಜಿ ಸಮಸ್ಯೆ ಉಂಟು ಬೊಕೊಂಜಿ ಸಮಸ್ಯೆ ಉಂಟು ಬನ್ನಿ ಬನ್ನಿ ದಾದ ಪಂಡ ಕೋಡೆ ಏರು ಸ್ವಾಮೀಜಿ ಬತ್ತಿದ್ದೇನೆ ಕೋಡೆ ಕೋಡೆ ಅಂದರ ನಂಬರ್ ಏನ್ರಿ ನಂಬರ್ ಅಂದ್ರೆ ಎಂಕ ಆಡು ಸಮಸ್ಯೆ ಬಂದ ಎಲ್ಲ ಟಿಕ್ಕನ ಆಡೊಂಜಿ ಪನೋಲಿ ಎನ್ನ ಒಂಜಿ ಸಮಸ್ಯೆ ಅತ್ತ ಇರ್ನ ಸಮಸ್ಯೆಗೆ ಇರಿ ಲೇಡೀಸ್ ಡಾಕ್ಟರ್ ನಡಿನೆ ಪೋಡಿ ಅತ್ತ ಎನ್ನ ಜೆಂಟ್ಸ್ ಡಾಕ್ಟರ್ ಯಾರು ಕೊಡದ ಇನ್ನ ಸ್ವಾಮೀಜಿ ಆ ನಂಬರ್ ಏನ್ರಿ ನಂಬರ್ ತೂತು ಪನ್ಪಿನಾರ ಅದು ಹೋಗಿ ಇರ ತಿಕ್ಕಿರಾರು ಪಲ್ಲೆ ದಾದೆ ಎಂಕ ಆಡ ಈರ ತಿಕ್ಕರ ಒಂಜಿ ಸಮಸ್ಯೆ ಬರೋಡೆ ಅನ್ನ ಖಂಡಿತ ಪಲ್ಲೆ ಪಲ್ಲೆ ದಾದೆ ಗೊತ್ತಂడి ದಾದ ಸಮಸ್ಯೆ ಟಿವಿದ ವ್ಯಾಲ್ಯೂಮ್ ಕಮ್ಮಿ ಅನ್ಪುಲೆ ಅಂದೆ ಓಕೆ ಓಕೆ ಪಾತೆರ್ಲೆ ಓಕೆ ಯಾನು ಮೈಕ್ ಬರ್ತತೀನಿ ಎಂಚ ಗೊತ್ತಾಂಡಾರಿಗೆ ಎನ್ನ ಸಮಸ್ಯೆ ಎನ್ನ ಸಮಸ್ಯೆ ನಿಜದು ಆರು ಎಂಕ ಸಲಹೆ ಕೊರ್ರೆ ಬರ್ತದೆ ಈರೆಗೆ ಕೂಡ ಬರೋದಿಲ್ಲ ಸಮಸ್ಯೆ ಆಯನ ಊರುಡು ಕೊಡಕಲ್ ಕಣ್ಣೂರು ಅಂಚಿ ಮಾತ ಒಂಚೂರು ಕೂಲಿ ಕಾರ್ಮಿಕರ ಅಕುಲು ಮುಕುಲು ಮತ್ತ ಒಂಜಿ ಲಾಕ್ಡೌನ್ ಹಿಡ್ದಾತ್ರ ಕೊರೋನಾ ಬತ್ತಿನ ಹಿಡ್ದಾತ್ರ ಒನಸು ದಿನತ್ತು ಒಂಚೂರು ಬಂಗ್ ನಡೀತೇನೆ ಐಕ ಕೂಲಿ ಕಾರ್ಮಿಕರಿಗೆ ಐಕು ಬಂದ ಪ್ರವೀಣ್ ಪಂಪನೆ ಜವನಿ ಎನ್ನ ಜೋಸ್ತಿ ಐ ನೆಲ್ಲಿ ಒಂಜಿ ಕೊಟ್ಟೆ ಲೆಕ್ಕ ಬಾರದು ಒನಸು ಮಾತ ಕೊರ್ರೆ ತುರ್ಮಂದೆ ಒನಸು ಸರಿ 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 ಆಯನ ಸಮಸ್ಯೆ ಬಂದ ಜೀವನ ಸಂಜೀವನ ಸಮಸ್ಯೆ ಲೆಕ್ಕ ಓಕೆ ಆ ಸಮಸ್ಯೆಗೋಸ್ಕರ ಆಯ್ ಒಂಜಿ ಬೋರ್ಡ್ ಪಾಡಿ ಈ ವನಸದ ಒಂಜಿ ಕುಟೀರದೆವು ಐಕ್ ಭೋಜನ ಶಾಲೆ ಅಂದು ಪಾಡಿ ಸರಿ ಐಕ್ ಇತ್ತ ಇಡೀ ಕಣ್ಣೂರು ಪಡೀಲು ಮುಟ್ಟ ಪೋನಾಗ ಪ್ರವೀಣಾಗ ಒಂಜೆಗೆ
ಪ್ರಯಾಣಮ್ಮೆ ಬೋಜೆ ಶಾಲೆ ಮಂತಿ ಅಂಚ ಅಂಚ ಎಡ್ಡ ವಿಷಯ ಆಯ್ತು ಐನು ದೆಪ್ಪಡಗೋಸ್ಕರ ರಾಧ ಮನ್ಪೋಡು ನಾನು ಜನಕ್ಲೆಗು ಉಪಹಾರಲ ಬೋಡು ಪರಿಹಾರಲ ಬೋಡು ಅದು ಯಾವ್ದು ಗೊತ್ತುನೇ ಅವ ಜೀವನ ಸಂಜೀವನ ವಿನಾಯಕ ಜೀವನ ಸಂಜೀವನ ಸಮಸ್ಯೆ ಲೆಕ್ಕ ಹೌದಾದ ಗೊತ್ತುನೇ ವಿಷಯ ಅವನು ನೈಟ್ಗಳ ವನಸು ಮಾಡ್ತದೆ ಆಂಡ ಲೈಟ್ ಇಜ್ಜಿ ಚಂದ್ರನ ಒಲ್ಪುಡೇ ಅವು ನಡತೊಂದುಂಡು ಅಂದ ವಿಷಯದಾದ ಪಂಡ ಆ ಬೋರ್ಡ್ ನೊಂಜಿ ದೊಪ್ಪೋಡು ಅಂಡ ಅವು ನಮಕ್ ಚಂದ್ರ ಬತ್ತಿನ ಟೈಮ್ ಇಡಿ ದೊಪ್ಪುಡು ಇದನ್ನ ದೊಪ್ಪರ ಭೋಜನ ಕೊಟ್ಟಿರಬಹುದು ಭೋಜನ ಶಾಲೆ ಇಡೀ ಆಗ ಚೊರೆ ಬರ್ತದೆ ಭೋಜನ ಶಾಲೆ ಭೋಜೆ ಶಾಲೆ ಮಾಡ್ತೆ ಅತ್ತ ಶಾಲೆ ಮಂತ್ರ ನಿಕ್ಲೆಗಳ ಎಂಟ್ರಿಂಡು ದಯಮಂತದ ಆ ಶಾಲೆ ಬರಡು ದಯಪಂಡ ಎಂಚಿನಲ್ಲ ಬುಡ್ ಪೂಜಾರಿಂದ ಓಕೆ ನಮಕ್ ಕೊಡೊಂಜಿ ಕಾಲರ್ ಉಲ್ಲೇರಿ ಓಕೆ ಓಕೆ ಕಾಲರ್ ಕಟ್ ಆತನ್ಗೆ ಕಾಲ್ ನಮ್ಮ ಇತ್ತ ಮಸ್ತ್ ಪಾತೆರ್ದಾಂಡ್ ಇರ್ನ ಇಂಟರ್ವ್ಯೂ ದೆತ್ತದಾಂಡ್ ಮಸ್ತ್ ಕೊಡ್ತು ಇತ್ತ ದಾದ ಬಂಡ ನಮ್ಮ ಬಚ್ಚೆಲಿಗೆ ಒಂಜಿ ಬ್ರೇಕ್ ದೆತ್ತೋನ್ಗ ಓಕೆ ಆ ಬ್ರೇಕ್ ದೆತ್ತೋನ್ನಲ್ಲ ಈರೆ ಪನ್ನೋಡು ಎಲ್ಲ ದಯ ಪಂಡ ನಡುಟು ಇರೆಗೆ ಉಪ್ಪುನ ಒಬ್ಬರ ಬೇಲೆ ಓಕೆ ಇತ್ತೆ ಎಂಚ ಬಂಡ ತೂಪಿನ ವೀಕ್ಷಕರ ಒಂಜಿ ಪನ್ನೋಡು ವೀಕ್ಷಕರೇ ಎಂಕುಲು ಒಂಜಿ ಬ್ರೇಕ್ ದೆತ್ತೊಂದು ಬೊಕ್ಕ ಬರ್ಪ ತೂಪಿನ ವೀಕ್ಷಕರೇ ಎಂಕುಲು ಬ್ರೇಕ್ ದೆತ್ತೊಂದು ಬೊಕ್ಕ ಬರ್ಪ ನಿಗುಲ ಆತ್ನೇಟ ಈ ಆಕ್ಸಿಲೇಟರ್ ಫತೋಂದೇ ಉಪ್ಪುಲಿ ಅವೇ ಚೆಕ್ ವೀಕ್ಷಕರ ಬ್ರೇಕ್ ಪವರ್ ಸ್ಟಾರ್ ಸೂಪರ್ ಸ್ಟಾರ್ ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. ಆಫೀಸಲ್ಲಿ ನಿಮ್ಮ ಯಜಮಾನರ ಲಂಚ್ ಬಾಕ್ಸ್ ಇಂದ ಬರ್ತಿದ್ದ ಸುವಾಸನೆ ನಮಗೆ ಇಲ್ಲಿ ತನಕ ಬರೋ ಹಾಗೆ ಮಾಡ್ತು. ಸೀಕ್ರೆಟ್ ತಿಳ್ಕೊಳ್ಳೋಣ ಅಂತ ಬಂದೆ. ಸೀಕ್ರೆಟಾ? ಕುಟುಂಬವನ್ನ ಪ್ರೀತಿಸೋ ಪ್ರತಿಯೊಬ್ಬ ಮಹಿಳೆಯ ಆಯ್ಕೆ ಅರುಣಾ ಮಸಾಲಾ. ಯಾವುದೇ ಕಲಬೆರಕೆ ಇಲ್ಲದೆ ಅತ್ಯಂತ ಶುದ್ಧವಾಗಿ ಆಯ್ದ ಸಾಂಬಾರು ಪದಾರ್ಥ ಬಳಸಿ ತಯಾರಿಸುವ ಪಾರಂಪರಿಕ ರುಚಿಯ ಪ್ರತೀಕ ಅರುಣಾ ಮಸಾಲಾ. In your quest for the perfect home, choose the address that stands apart. Landtrades Solitaire, situated at Hattil, the perfect location with splendid amenities and facilities and a spectacular view too. Landtrades Solitaire, it's where you deserve to live. ಪವರ್ ಸ್ಟಾರ್ ಸೂಪರ್ ಸ್ಟಾರ್ ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. ನಮಸ್ತೆ ವೀಕ್ಷಕರೇ, ಬ್ರೇಕ್ ಹಿಡಿದು ಬೊಕ್ಕ ಕುಡರ ಸ್ವಾಗತ ನಿಕುಲ್ ತೂವೊಂದುಲ್ಲಾರ್ ತೆಲಿಪುನ ಪೊರ್ತು ಈ ತೆಲಿಪುನ ಪೊರ್ತುಡು ಕೆಲವು ಕಾಲರ್ಸ್ ನಮಕ್ ಕಾಲ್ ಮಂತದಾಂಡು ಅಂಚನೆ ಕೆಲವು ವೀಡಿಯೋಸ್ ಎಂಗುಲ್ ಪ್ಲೇ ಮಂತದಾಂಡು ವೀಡಿಯೋಸ್ ತಗಲೇಡು ನಮ್ಮ ಪಾತೇರ್ದಾತನು ಇತ್ತೆ ಬ್ರೇಕ್ಗೆ ಪಿರ ಬತ್ತದಾಂಡು ಎಂಚ ಈ ನಮ್ಮ ಕುಕ್ಕುದಟ್ಟೆ ಕೂಸಪ್ಪಣ್ಣ ಬ್ರೇಕ್ ಹಿಡಿದು ಪಿರ ಬತ್ತಿ ಬೊಕ್ಕ ಎಂಚ ಈರು ಪನ್ಪಾರ ಜನಕುಲಿಗೆ ಇತ್ತೆ ಏಕಾಡು ಬ್ರೇಕ್ ಬಂದು ಬಂಡಾರ ಬ್ರೇಕ್ ಹಿಡಿದು ಕೂಡ ನಮ್ಮ ಪಿರ ಬತ್ತ ಎಂಚ ಪನ್ಪಾರ ವೀಕ್ಷಕರೇ. ಎಸ್ ಎಂಕುಲು ಬ್ರೇಕ್ ಹಿಡಿದು ಪಿರಬತ್ತ ಅಂಚ ಪಂಡ್ರೆಜ್ಜಿ ವೀಕ್ಷಕರೇ ಅಂಚ ಬ್ರೇಕ್ ಹಿಡಿದು ಪಿರಬತ್ತ ಅಂಚತ್ತು ವೀಕ್ಷಕರೇ ಬ್ರೇಕ್ ಮುಗಿಡು ನಮ್ಮ ಕುಡೋರ ಪ್ರೋಗ್ರಾಮ್ಗೆ ಸ್ವಾಗತ ಅಂಚ ಬನ ಬ್ರೇಕ್ ಫ್ಲೂಯಿಡ್ ಆಯಿಲ್ ಮುಗಿದ ಏರು ಮಾರಿ ಇಂಕ ತರೆ ಗೊತ್ತೊಂದು ಇಂಚಿನ ಟೈ ನಾತು ಬಿಗಿಪೊಚ್ಚಿ ಶ್ವಾಸ ಕಟ್ಟು ಒಂಚೂರು ಲೂಸ್ ಇತ್ತೆ ಓಕೆ ನಮ್ಮ ಪಿದೇರ್ದೊಂದು ಕಾಲರ್ ಉಳ್ಳೇರ್ಗೆ ಎಸ್ ಓಕೆ ಹಲೋ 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 ಪಲ್ಲೆ ಸುನಿಲನ್ನ ಇರ್ನ ವಿಡಿಯೋ ಪ್ಲೇ ಅಂತ ಥ್ಯಾಂಕ್ ಯು. ಎಸ್ ಆಯ್ತು ನಮ್ಮ
ಪೊಸತ್ ಯಾಂಕರ್ ಇತ್ತ ಇಂಟರ್ವ್ಯೂ ಅವನುಂಡಾರ ಆತಜಿ ನಮಸ್ಕಾರ ಕುಕ್ಕುದಟ್ಟೆ ಕೂಸಪ್ಪ ಪಂಡೆರತ್ತೆ ಎರಡ ಪಾತಿರ್ಲಿ ಒಂದು ಎಂಕೀರ್ನ ಗುರ್ತನೆ ತಿಕ್ಕಿ ಜಿಂದು ಯಾನು ಅಲ್ಲ ಸ್ಪೆಷಲ್ ಸ್ಕೂಲ್ಗೂ ಪೋಪಿನ ಬಾಲೆ ದಿನತ್ತೆ ಬೊಕ್ಕ ಮೇರ್ ಪಣ್ಣಗಾನೆ ಎಂಕು ಗೊತ್ತು ಆರು ಸುನೀಲ್ ನೆಲ್ಲಿಗುಡ್ಡೆ ಅಂತ ಒಂದು ನೆಲ್ಲಿಗುಡ್ಡೆ ಪಂಡ ಎಂಚ ಬತ್ತೀನಿ ಇಂಚಿನ ಇಲ್ಲರ ಕೂಡ ಒಂದು ಕುಟುಂಬದ ವಿಷಯ ಪಾತಿರ್ಲಿ ಸೋಕುಡು ಪಾತಿರ್ಲಿ ಅಂದ ಆರೆಂಗ್ ನೆರೊಂದುಲ್ಲೇರು ಸುಂಡಣ್ಣ ಆರೆಂಗ್ ನೆರೊಂದುಲ್ಲೇರು ಅಲ್ಲೇ ಸುಳ್ಳಣ್ಣ ನೆಲ್ಲಿ ಜಾಸ್ತಿ ಉಂಟು ನೆಲ್ಲಿ ಗುಡ್ಡೆ ಅಂಚ ಅದೇ ಓಕೆ ಅವನಿಕಲ ಬೊಕ್ಕ ನೆಲ್ಲಿ ಬಟ್ಟಿ ಬೊಕ್ಕ ನೆಲ್ಲಿ ಗುಡ್ಡೆ ಸುಳ್ಳಣ್ಣ ವಿಡಿಯೋ ತುಯ್ಯ ಬಾರಿ ಒಂಜಿ ಎಡ್ಡೆ ವಿಡಿಯೋ ಇತ್ತ ಲಾಕ್ಡೌನ್ ಒಂಜಿ ಸಂಬಂಧಪಟ್ಟಿನ ಅಂಚಿನ ವಿಡಿಯೋ ಅತೆ ಐಟ್ ಎಂಚಿನ ಪೂರ ಪಂತೇರ್ ಬಂದು ಇತ್ತ ಬೇರೆ ಕುಡೋರ ಪನ್ಪೇರ್ ಪಲ್ಲೆ ಎಂಕೊಂಚ ಬಾರಿ ಖುಷಿಯಾಡಿ ಅವೊಂಜಿ ಇಂಗ್ಲಿಷ್ ಇಡೀರೊಂಜಿ ಪಾತಿಯರು ಈ ಶಾಲೆಗೆ ಇಂಗ್ಲಿಷ್ ಮೀಡಿಯಂ ಪೋಯಿನಾ ಅಂದಾತೆ ಈ ಶಾಲೆಗೆ ಇಂಗ್ಲಿಷ್ ಮೀಡಿಯಂ ಪೋಯಿನಾ ಅಂದಾತೆ ಈರು ಇಂಗ್ಲಿಷ್ ಇಡೊಂಜಿ ಪಾತರಿ ಅರಿಯ ಎಂಚಿ ನಾವು ಇಂಗ್ಲಿಷ್ ಸತ್ಯವು ಅವು ಡೇತ ಬಗ್ಗೆ ಬಂತೀನಿ ಇತ್ತ ಡೇ ಏತ ಆಜ್ ಡೇ ಆತೆ ಮಂಡೇ ಟು ಸ್ಯಾಟರ್ಡೆ ಸಂಡೇ ಅಂಚ ಐತ ಬಗ್ಗೆ ಯಾರು ಪಂಡಿ ಎಂಕ್ ಖುಷಿ ಆಯ್ತು ಯಾರು ಓಡೆ ಫೋಂಡಲ್ಲ ಲಾಸ್ಟ್ ಗೆ ಬರ್ಪನಿ ಇಲ್ಲಡಿ ಅಲೆ ಲಾಸ್ಟ್ ನೆಲ್ಲಿಗುಡ್ಡೆ ಸುಮಣ್ಣ ಬಾರಿ ಒಂಜಿ ಪ್ರಾಸದ ವಿಡಿಯೋ ಎಡ್ಡೆ ವಿಡಿಯೋ ಬಾರಿ ಶೋಕ್ ಮಂದಾರ ಐಕ ತಕ್ಕ ಇರ್ನ ಗೆಟಪ್ ಅಂತ ಚೇಂಜ್ ಮಾಡ್ತಾರೆ ಪೂಜಾಲಿ ಎದುರು ಬರ್ಚಿದ್ ಒಂಚೂರು ಕೂಲಿ ಪೂರ ಎಕ್ಸ್ಟ್ರಾ ತಿಕ್ಕದು ಬಾರಿ ಎಡ್ಡೆ ವಿಡಿಯೋ ವಿಡಿಯೋ ಕಡ ಪುಡ್ತೀನಿ ಸೊಲ್ಮೇಲು ಸುಲ್ಲಣ್ಣ ನಮ್ಮ ಹೊಸ ಆಂಕರ್ಗೆ ದಾದ ಪನ್ಪಾರಿ ಅರ್ಡ ನನ್ನ ದಾದ ಕ್ವಾಲಿಟಿ ಬೋರ್ಡ್ ಕೊಂಚ ದಾಲ ಸಲ ಇತ್ತು ಕೊರ್ಲಿ ಸುನಿಲಣ್ಣ ಇತ್ತ ಹೊಸತ್ ಆಂಕರ್ ನಮ್ಮೊಟ್ಟಿಗೆ ಒಲ್ಲೇರು ಆರ್ ಮನಂಚೂರು ನರ್ವಸ್ ಒಂದುಲ್ಲೇರು ಯಾರಿಗೆ ನನ್ನ ಎಡ್ಡೆ ಆರ್ ಮನ್ಪೊಡಂಡ ದಾದ ಕ್ವಾಲಿಟಿ ಪೂರ ಬೋರ್ಡ್ ಆರ್ಡ ಅವನ್ ಎಡ್ಡೆ ಮಾಡ್ದಾತೆ ಮಾತೆಗಲ ಓಕೆ ಕಾಲ್ ಮಂತಿನಕ್ ಧನ್ಯವಾದ ಸುಲ್ಲಣ್ಣ ಇಂಚೆನೆ ವಿಡಿಯೋನ ಕಡಪುರ ಒಂದುಲ್ಲೆ ತುಲೆ ಒಂಜಿ ಧೈರ್ಯ ಬರೋಡಣ್ಣ ಅದನ್ನ ಒಂಜಿ ಮರ್ದು ಬೋಡ್ಕೊಂಡು ಅಂದು ಆಂಡ ಆ ಮರ್ದು ಪರ್ದು ಇರೇಗ ಮುಲ್ಪ ಎಂಟ್ರಿಜ್ಜಿ ಈರು ಎಂಚ ಪಂಡ ಇರ್ನ ಒಂಜಿ ಪಾತ್ರದ ಮುಖಾಂತರ ಜನಕುಲ್ನ ಮನಸ್ಸನ್ನು ಗೆಂದೋಡು ಅಂಚಿನ ಒಂಜಿ ಅವಳು ಇತ ಇರು ಸುರುಕು ಇರು ಎಂಸಿ ಮಂತಾರೆ ಕಡ ಪಂಡಾರ್ ಸುರುಕು ಓಲೆ ಎಂಸಿ ಮಂದಿ ನೀರು ಸುರುಕು ಯಾನ್ ಎಂಸಿ ಮಲ್ಪನಾಗ ಎತ್ ಜನ ಓಲು ಮೇಲ್ ಬೂರ್ದು ಬರೋದಿತ್ತೀರಿ ಎನ್ನ ಎಂಸಿ ಆತಿ ಎಂಸಿ ಮೇಲ್ ಬೂರ್ದು ಬರೋಡ ಅಂಚಿನ ಎಂಸಿ ಓಲ್ ಬಂದಿದ್ ನೀರು ಜಾತ್ರೆದಲ್ಪ ಜಾತ್ರೆದಲ್ಪ ಬಿಯರ್ ಗೇಮ್ ಇತ್ತೀಜ ಬಿಯರ್ ಗೇಮ್ಗೆ ಯಾರು ಇಂಚ ಪತ್ತೊಂದು ಮಾಡ್ತೀನಿ ಬಲೆ ಅಣ್ಣ 10 ರೂಪಾಯಿ ಗೊಂಜಿ ಬೇರ್ ಗೆಂದಿನಕ್ಲೆಗೆ ಅದೃಷ್ಟ ಈ ನಮ್ನೆ ಬಿಯರ್ ಬಂದ್ಲೆತ್ತನ ಎಂಕೆ ಅಮಲಾಪನಿತ್ತೆ ಅತಿ ಐಟ್ಲ ಅವು ಎಂಸಿ ಅತ್ತಿ ಅವು ಗೊಬ್ಬಿ ಆ ಗೊಬ್ಬುಡಿ ಏರ್ಲ ಪನ್ಪೆ ಗೊಬ್ಬುಡು ಎಂಸಿ ನಮ್ಮ ಗೊಬ್ಬುದ ನಡುಟು ಒಂಜಿ ಕಾಲರ್ ಉಳ್ಳೇರು ಓಕೆ ಹಲೋ ನಾನು ಪ್ರಶಾಂತ್ ಶಿರ್ವಾಡ್ದು ಪ್ರಶಾಂತ್ ಶಿರುವ ಮೀರು ಕೋಡೆಲ್ಲ ಕಾಲ್ ಮಾಡ್ತಿರ್ತಾರೆ ಪ್ರಶಾಂತ್ ಅನ್ನ ಪಲ್ಲೆ ಪ್ರಶಾಂತ್ ಅನ್ನ ಇನಿ ನಮ್ಮೊಟ್ಟಿಗೆ ಹೊಸತ್ ಆಂಕರ್ ಆದ ಬೈದಿನ ಕುಕ್ಕದ ಕಟ್ಟೆ ಕೂಸಪ್ಪನ್ನೆಲ್ಲೇರು ಅಂದ್ 6 ಇಂಚಿನ ಬಂಡ ಆಡ ಒಂಚೂರು ಕ್ವಾಲಿಟಿ ಪೂರ ಉಂಡು ಆಂಕರ್ ಮನ್ಪುನ ಬಟ್ ಅರೆಗೆ ಅಂದ ಸರಿ ಅಣ್ಣನ ಗುರ್ತಂಡ ಅಣ್ಣನ ಬಂಡ ಅರು ಅಕ್ಲು ಹೆಚ್ಚಿನ ಅಂಶ ಒಟ್ಟಿಗೆ ಇತ್ತರ ಅಂದ್ ಇತ್ತೆ ವಿಷಯದ ಬಂಡ ಅರೆಗ ಧೈರ್ಯವಂತ ಕಮ್ಮಿಂಡು ಬೊಕ್ಕ ಅರೆಗ ಒಂಜಿ ಎಂಚ ಮನ್ಪೋಡು ಐಕೆ ಎಂಚ ರೆಡಿ ಆವಡು ಅಂಚಿನ ಒಂಜಿ 2 ಅಂಶ ಅಜ್ಜಿ ಒಂಚೂರು ಇಡ್ದಾತಂಡಲ್ಲ ಐಡಿ ಎತ್ತನಡ ಅವರಿಗೆ ಒಂಜಿ ಪಂದು ಕೊರಡಿ ಎಂಕೊಂಜಿ ಉಪಕಾರ ಮಲ್ತರೋಡಿ ಅಲ್ಲ ಕೇಳಿ ಎಂಚ ಚಾನೆಲ್ಗೆ ನಾನು ಬಂದದ್ದಾದರೂ ಹೇಗೆ ನಾನು ಪ್ರವೀಣ್ ಕೊಡೆಕ್ಕಲ್ ಮೊನ್ನೆ ಕೂತಿದ್ದಾದರೂ ಹೇಗೆ ಎಂದು ಕೇಳಿದರೆ ನೀವು ಬೆಚ್ಚಿ ಬಿಟ್ಟೇರಾ ಅಷ್ಟಕ್ಕೂ ಅರಿದದ್ದಾದರೂ ಏನು ಮಠ ಮಧ್ಯಾಹ್ನದ ಹೊತ್ತು ಮಂಗಳೂರು ನಿದ್ದೆಗೆ ಜಾರಿತ್ತು ಇದು ಮಂಡ್ಯ ಒಂದು ಸೂಪರ್ ಆತನತಿ 6 ದಮ್ಮು ಕಟ್ಟದು ಪಂಡೇರ್ ಬಂದು ಈರು ಪಂಡ್ರೆ ಪೋಯಾರ್ನ ಇರೇನು ಮುಲ್ಪಾರ್ದೇ ತುಂಬೋಡ ಇಂಕು ಆಯ್ತಾ ಒಂಜಿ ಎಲ್ಲಿ ಅಂಶ ಪಲ್ಲೆ ಇದು ಆದದ್ದಾದರೂ ಯಾಕೆ ನಡು ಮಠ ಮಧ್ಯಾಹ್ನದ ವೇಳೆಯಲ್ಲಿ ಅಂಚ ಪಂಡೇರ್ ಒಂಜಿ ಎಲ್ಲಿ ಅಂಶ ಅರ್ನೆದುರು ಇರ್ ಪನ್ಲೆ ಅಂದ್ ಅವು ನ್ಯೂಸ್ ಬರ್ಪಿನ ಎಲ್ಲಿ ಅಂಶ ಪನ್ಲೆ ಇದು ಆದದ್ದಾದರೂ ಹೇಗೆ
ಆಟದ ನೋಟಿಸ್ ಪಟ್ಟೊಂದು ಪೈಲಾಗ ಎಂಕ ಅವ್ವೆ ಬಂಗಾತಿನಿ ಇತ್ತೆ ಎಂಚಾತನ ಪಂಡ ಎಂಕಲೆಗ್ ಒಂಜಿ ಆಂಕರ್ ಅಗತ್ಯ ಉಂಡು ಮೆರ್ನ ಇಂಟರ್ವ್ಯೂ ದೊಂಡೆಗ್ ರಡರ್ ಇಂಚಿದ ಪೈಪ್ ತಲ್ಲೊಲಿ ಪೂರ ತಲ್ಲೊಲಿ ಬಟ್ ಆಡ ಧೈರ್ಯ ಹೆಚ್ಚಿ ಆ ರೀತಿ ಪಂಡ್ರೆ ಅಂದ್ ಪಂಡ್ರೆ ಪೋನಾಗ ಬಾಯಿ ಕಟ್ಟದ ಅಪ್ಪು ಅಂದ್ ಪ್ರಶಾಂತ್ ಅವು ಒಂಜಿ ಪ್ರಾಬ್ಲಮ್ ಐಕಿತ ಅತೆ ನಂಬರ್ ಅಂದ್ರೆ ನಮ್ಮ ಕುಡಲೆಪ್ಪೊಡು ಕುಡಲೆತ್ತದು ನಂಬರ್ ಅಂದ್ರೆ ಎದುರುಡು ಒಂದುವೇ ಆಂಕರ್ನ ಕುಲ್ಲದು ಪಾತೆರ್ಪೋಡು ಅತೆ ಅಪಗ ಸರಿಯಾವ್ ಓಕೆ ಇತ್ತ ಪ್ರಶಾಂತ್ ಕೋಡೆಲ ಕಾಲ್ ಮಂದಿರಿ ಇನ್ಲ ಕಾಲ್ ಮಂದಿರಿ ಪ್ರಶಾಂತ್ ಕೊಂಚ ಎಂಚ ಥ್ಯಾಂಕ್ಸ್ ಪನ್ಪ ಇರ್ನ ಎನ್ನ ನಂಬರ್ ಚೇಂಜ್ ಮಾಡಿನ ಪ್ರಶಾಂತರಿಗೆ ನೀವು ಸತ್ತು ಥ್ಯಾಂಕ್ಸ್ ಪನ್ಲೆ ಎಡ್ಡೆ ಮೃದುಟು ಪ್ರಶಾಂತರೆ ಎಂಕ್ಲೆ ಕಾಲ್ ಮಂದರಿ ಇರೆಗೆ ಪ್ರಶಾಂತರೆ ಎಂಕ್ಲೆ ಕಾಲ್ ಮಲ್ತಾರೆ ಇರೆಗೆ ಎಂಕ್ಲು ಉಡು ಉಡಲ್ದ ಸೊಲ್ಮೇರೇನು ಸಂದಾಯ್ತ ಮಲ್ತೊಂದುಲ್ಲ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ಸ್ പോയറ ಶೇ ನಿದ್ರೆ ಬರ್ಪುಣ್ ಮಾರೆ ಎಲ್ಲ ಓಕೆ ನಮ್ಮಡ ನನೊಂಜಿ ವಿಡಿಯೋ ಉಂಡು ಆ ವಿಡಿಯೋ ತೂ ದಾಂಡಲ ಇರಡ ದಾದಂಡಲ ಪರಿವರ್ತನೆ ಆಪುಂಡ ತೂಕ ಓಕೆ ಇತ್ತ ವಿಡಿಯೋ ಈರೇ ಪ್ಲೇ ಮನ್ಪೋಡು ಇರ್ನ ಒಂಜಿ ಅಸ್ತೋರ್ದೆ ಸ್ವಾಮಿ ದೇವ ಓಡಿ ತಾರ ಯಾಕುನ ಲಾರಿಗೆ ಇಂಚ ಒತ್ತುಲೆ ಪ್ಲೇ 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 ಬಿಳಿ ಗುಲಾಬಿ ಕಾಕಿಯಲ್ಲಿ ನೀವು ಮಾಡೋ ಸೇವೆಯಲ್ಲಿ ಬಿಳಿ ಗುಲಾಬಿ ಕಾಕಿಯಲ್ಲಿ ನೀವು ಮಾಡೋ ಸೇವೆಯಲ್ಲಿ ಸಮಾಜ ಎದ್ದು ನಿಲ್ಲಲಿ ಮಹಾಮಾರಿ ತೊಲಗಲಿ ಸಲಾಂ ನಮ್ಮದಾಗಬಹುದು ಇಂದು ಅವರಿದ್ದರೆ ನಾವು ಗೆಲ್ಲಬಹುದು ಅಂತರವ ಕಾದರೆ ತನ್ನವರನೇ ದೂರವಿಟ್ಟ ನಿಮ್ಮ ಸೇವೆ ಜಯಿಸಲಿ ಕಾರ್ಮೋಡ ದೂರ ಸರಿದು ಎಂದಿನಂತಾಗಲಿ ಸಲಾಂ ವಾರಿಯರ್ಸ್ ಸಲಾಂ ವಾರಿಯರ್ಸ್ ಓಕೆ ಒಂಜಿ ಎಡ್ಡೆ ಎಂಚಿನ ವಿಡಿಯೋ ಪಂಡ ನೆಕ್ ನಮ್ಮ ಲಕ್ಕದಂತದ್ದು ಒಂಜಿ ಸೆಲ್ಯೂಟ್ ಹಾಕೊಂಡಲ್ಲ ಕಮ್ಮಿ ನೆಕ್ ದಯ ಪಂಡ ಒಂದು ವಿಡಿಯೋ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಹತ್ತು ಇಡೀ ಇಂಡಿಯಾ ಇಡೀ ವಿಶ್ವದನೇ ಒಂಜಿ ಕೊರೋನಾ ವಾರಿಯರ್ಸ್ ಇಡೀ ನಮ್ಮ ಕುಡ್ಲಾಡ್ದಾದ ನಡತೊಂದ ಕೊರೋನಾ ವಾರಿಯರ್ಸ್ ದಾಖಲ ಬಗ್ಗೆ ಪಂಡ ಐಟ್ ನಮ್ಮ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ನಮ್ಮ ಕ್ಲೀನಿಂಗ್ ಡಿಪಾರ್ಟ್ಮೆಂಟ್ ಅಂಚೆನೆ ನರ್ಸ್ ಡಾಕ್ಟರ್ಸ್ ಅಂಚೆನೆ ಸಮಾಜ ಸೇವಕರು ಉಪ್ಪೇರು ಮಸ್ತ್ ನೆಟ್ ವಾರಿಯರ್ಸ್ ಇಡೀ ಮಸ್ತ್ ಟೀಮ್ ಉಂಡು ಸೊ ಮಾತೆರ್ಲ ಈ ಕೊರೋನಾನ ಒಂಜಿ ಎಂಚಾಂಡಲ ವಿಶ್ವಡ್ದು ಬಲಿಪಾವಡು ಪನ್ಪಿನ ಉದ್ದೇಶಡು ರಾತ್ರ ಪಗೆಲ್ಬೇನೊಂದುಲ್ಲೇರು ಮೊಕ್ಲೆಗ್ ನಮ್ಮ ಉಡಲ್ ಜಿಂಜಿನ ಸೊಲ್ಮೇನು ಎಡ್ಡೆ ಒಂಜಿ ವಿಡಿಯೋ ಆ ವಿಡಿಯೋ ನಿಕುಲು ತೂದುಪ್ಪರ ಅಕುಲು ಪರ್ಪಿನ ಬಂಗ
ಏತೋ ದಿನ ಆದುಪ್ಪುಂಡು ನರ್ಸ್ನಕುಲು ಡಾಕ್ಟರ್ಸ್ನಕುಲು ಇಲ್ಲಡೆ ಪೋವಂದೆ ಅಂಚನೆ ನಮ್ಮ ಕ್ಲೀನಿಂಗ್ ಡಿಪಾರ್ಟ್ಮೆಂಟ್ ತಕುಲು ಪ್ರತಿ ಒಂಜಿ ರಾತ್ರಿ ಪಗೆಲ್ ತೂವಂದೆ ಬೇನೊಂದುಲ್ಲೇರು ಒಂದು ದಯ ಪಂಡ ಈ ಕೊರೋನಾ ಒಂಜಿ ಪನ್ಪಿನ ಮಾರಿನ ಗಿಡಪ್ಪುಗ ಪನ್ಪಿನ ಉದ್ದೇಶ ಮಾತೆರೆಗಳ ಈ V4 ನ್ಯೂಸ್ ಪರವಾದ ಸೆಲ್ವೇಟು ಅಂಚನೆ ಕುಸಪನ್ನ ಈ ರೀತಿಯ ವಿಡಿಯೋ ತುಯ್ಯರ್ ಕೊರೋನಾದ ಬಗ್ಗೆ ಎಂಚ ಪಂಡ ನಮ್ಮನೆ ಅವೇನು ಬಲಿಪಾವಡು ಅವು ನಮ್ಮನ್ನು ಬುಡ್ದು ಪೋಪುಜಿ ಅಂಡ ಅವು ನಮ್ಮನ್ನು ಬುಡ್ದು ಪೋಪಿಲಕ ನಮ್ಮ ಮನ್ಪೋಡು ಅತೆ ಲೈಕ್ ಸೋಷಿಯಲ್ ಡಿಸ್ಟೆನ್ಸ್ ಪನ್ಪೇರು ಬಾರಿ ಶೋಕ್ ತೋಜ್ಪಾಯರ್ ಅಂತರ ಮೇಂಟೈನ್ ಮಲ್ಪೋಡು ಪನ್ಪ ಅವು ಕೆಲವು ವಿಷಯ ಇತ್ತು ನೈಟ್ ಮಾತೆರೆಗಳ ಸೊಲ್ ಮೇಲೆ ಕುಸಪನ್ನ ನಮ್ಮ ಒಂದು ವಿಡಿಯೋ ಇತ್ತೆ ಸಾರಂಗ್ ರೇಡಿಯೋದ ಹತ್ರ ಮುಖಾಂತರ ಒಂದು ಅಕ್ಕಲು ಮಂತಿದ್ನ ವಿಡಿಯೋ ಒಂಜಿ ಎಡ್ಡೆ ವಿಡಿಯೋ ಒಂಜಿ ಮಾತೆರೆಗಳ ಮನಸ್ಸಿಗೆ ಮುಟ್ಟು ನಂಚಿನ ವಿಡಿಯೋ ಮಾತೆರೆಗಳ ಬಂಗ ತೆರಿವು ನಂಚಿನ ವಿಡಿಯೋ ಓಕೆ ಕುಸಪನ್ನ ಈತ ಈರು ಸಾವುದಲ್ಪ ಪೂರ MC ಮಂದರ್ ಪನ್ಪರ್ ಯಾನು ಹೊಸಾತೊಂದು ಕೇನಿ ಸಾವುದಲ್ಪಲ MC ಯಾಪಣ ಇತ್ತೆ ಉಪ್ಪು ದೀಪಿನಲ್ಪ ಆ ಕಾರ್ಯಕ್ರಮ ಪೂರ ಅವು ಎರಡಲ್ಲಿ ಹಿರಿಯರಿತ್ತಿನ ಪನ್ಪೇರು ಈತ ಈರು ಅಂಚಿನ ಸಾಗು ಪೋತಾರು ಎಂಚ ಪಂಡ MC ಸಾವುದಲ್ಲಿ ಎಂಚ MC ಪನ್ಪರ್ ಈರ್ ದಾದ ಪನ್ಪರ್ ಇಟ್ಲಾಡು ಒಂಜಿ ಕಕ್ಕೆ ಎನ್ನ ಗುರ್ತ ಇಜ್ಜಂದಿನ ಉಂಡ ಕಕ್ಕೆಗಿರಿನ ಗುರ್ತೊಂಡ ಕಕ್ಕೆಗೆನ್ನ ಗುರ್ತ ಯಾನು ಲೆಪ್ಪಂದು ಒಂಜಿ ಕಕ್ಕೆ ಬರಾಡಿಗೆ ಅವು ಎಂಚೆ ಒಂಜಿ ಬಾರಿ ವಿಸ್ಮಯ ಮಾರೆ ಓಕೆ ಒಂದೊಂಜಿ ಎಡ್ಡ ವಿಷಯ ಅಂದ್ರೆ ಒಂಜಿ ಮಾತೆಲ್ಲ ಕೇನ್ಗ ಕಕ್ಕೆಗಿರ್ನ ಗುರ್ತೊಂಡು ಯಾನೊಂಜಿ ಶಬ್ದ ಬಂಡೊಟ್ಟಿಗೆ ಕಕ್ಕೆ ಆಜೀರ್ ಓ ಶಬ್ದವು ಎಟ್ಟೆ ಎನ್ನ ಗುರ್ತ ದಿಕ್ಕುಣೊಂದು ಕಾಲೆ ಆತಿ ಪಣ್ಣಂಡು ಓ ಕಕ್ಕೆ ಉಂಟು ಒಂಜಿ ಕಾಲರ್ ಉಳ್ಳೇರು ಪಾತೆರ್ಗ ಹಲೋ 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 ಪಾತೆರ್ಲೆ ಹಲೋ ಹೆಚ್ಚಿನ ಅಂಶ ಕಾಲ್ ದದನ ಡಿಸ್ಕನೆಕ್ಟ್ ಆತಂಡು ದದನ ಅಕ್ಲೆಗೆ ಬಂಡ ಓಲ ದಿತ್ತರ ಇಜ್ಜರ ಅಂತ ಕನ್ಫ್ಯೂಸ್ ಆದ ಕೂಡ ಬರಿಯರ್ಲೆ ಅವು ಇತ ಇರು ಖಾ ಬಂಡ ಕಕ್ಕೆ ಆರ್ಬಿನತೆ ಅಂಚೆ ದೋ ಬಂಡ ನಾಯಿಲ ಬರ್ಪುಂಡಿ ಅವು ಐಕ್ಯ ಶಬ್ದ ಬಂದ್ಬಿಟ್ಟಿರಿ ಇದು ಅವ್ಲು ಪೋ ದಾದ ಪಾತಿರ್ದಾರ ನುಪ್ಪು ಬಲಸುನ ಟೈಮ್ ಹೊಡಿ ಇಂಚಿನ ಪಂತರ ಮುಖ್ಯ ಕಾ ಬಂಡ ಕಕ್ಕೆನೆ ಬರ್ಪಿನಿ ಕಾ ಬಂಡ ಕೋಗಿಲೆ ಬರ್ಬಿಚ್ಚಿ ಅತ್ತಿತ್ತೆ ದೂವ ಬಂಡ ನಾಯಿ ಅವಳು ನಾಯಿ ಬೋಡ ಅತ್ತ ನಾಯಿ ಬೋಡ ಇತ್ತ ಕಾ ಬಂಡ ಕಕ್ಕೆನೆ ಬರೋಡ ತಂದೆ ನಾಯಿ ಬರ್ಪಿನಿ ಒರಿಜಿನಲ್ ಕಕ್ಕೆ ನೀರು ನುಪ್ಪು ದೀದಾಯಕ ದಾದ ಪಂತರ ಅವು ಬೋಡು ಅವು ಇತ್ತೆ ತುಲೆ ಈ ಕಾನ್ಸೆಪ್ಟ್ ಇನ್ನೊಂದು ಕಾನ್ಸೆಪ್ಟ್ ಅವಳು MC ದಾದ ಮಂದೆ ಅಂಚಿನೊಂಜಿ ಪನ್ಪಿನಿಗೆ ಅಕುಲ್ ನುಪ್ಪು ಕಂತು ದೀಪೆರತೆ ಸರಿ ಯಾನ್ ಮಿತ್ ಬಾನವ್ ತೊಪ್ಪ ಉನ್ ಗೊತ್ತಾನ ಇರಿಗೆ ಅಂದಾದ ಬಣ್ಣಿನಿ ಅಕ್ಲೆ ಕಕ್ಕೆ ಬಾಲಸನ ಹಿಡಿದು ಇರೆಗೆ ಬಾಲಸನ ಎಡ್ಡೆ ಹಿಡಿದು ಇರೆ ಗೊತ್ತಾತಿಜಿ ತುಲೆ ಮಿಸ್ಟಿಕ್ ಅಪ್ಪ ಮೂಲೆ ಯಾನ್ ಕಕ್ಕೆಡ ದಾದ ಬಣ್ಣಿನಿ ಐತ ಭಾಷೆ ಪಾತಿರ್ನಿ ಓ ಇರ್ ಕಕ್ಕೆ ಭಾಷೆ ಮಾಡ್ತಿದಾರ ಕಕ್ಕೆ ನಿಕ್ ಬಾರದಿರಿಟ್ಟು ನುಪ್ಪು ದಿತ್ತಿರು ಬಲ ತಿನು ಪಪ್ಪ ಕಕ್ಕೆ ಅಂಚ ಅಂಚ ಪಪ್ಪ ಕಕ್ಕೆ ಬಲ ನುಪ್ಪು ದಿತ್ತಿರು ಅದು ಇರ್ನ ಇದು ಬೇಟ ಕಕ್ಕೆ ಬತ್ತಿಜಿ ಅಪ್ಪ ಇರ್ನ ಪಪ್ಪ ಕಕ್ಕೆ ಲೆಪ್ಪು ನೀರು ಅಂಚ ಪಪ್ಪ ಕಕ್ಕೆ ಬಲ ನುಪ್ಪು ದೀತೆ ತಿಂದು ಪೋ ಕುಸಾಲತಿ ಸಾವುಡ್ಲ ಕುಸಾಲ ಇರ್ನ ದೇ ಕಕ್ಕೆ ಗುರ್ತ ದಿಕ್ಕೊಡನ ದಾದನಲ್ಲ ಒಂಜಿ ವಾಯ್ಸ್ ಕಮೆಂಟ್ ಆವಡತ್ತೆ ಅಲ್ಪ ಐಕ್ ವನ್ಯಾನೆ ಇತಿರು ಇತ್ತ ಸಾವುಡ್ದು ಬತ್ತಿನ ಎಡ್ಡ ಕಾರ್ಯ ಮುಂದಕ್ಕೆ ಪೂರ MC ಮಂದರತೆ ಇತ ಇರ್ನೊಂಜಿ ಚಾರ್ಜ್ ಏತ್ ಮನ್ಪೋರಿ ಇರು ಇತ ಎಕಡೆ ಮಮತಕ್ಕ ಕಾಲ್ ಮಂತಿನ ಕೇಂದೇರಿ ಅರ್ನ ಬರ್ತ್ಡೇ ಉಂಡಿಗೆ ಐಕೊಂಜಿ ಚಾರ್ಜ್ ಯಾನ ಆತಿ ತಿಂದು ದಾಲಕ್ಕೆ ಒಂದು ಎಂಕ ಸಂಬಳ ಕೊರ್ಲೆಲ್ಲ ಪನ್ಪುಜಾನ್ ಅಂದೆ ಸಂಬಳ ಕೊರ್ಲೆಲ್ಲ ಖಾಲಿ ಕಂತು ಕಟ್ಟಣ ಕಾಸು ಕೊರ್ಲೆ ಕಂತು ಕಟ್ಟಣ ಒಂದು ಎಡ್ಡೆ ವಿಷಯ ಒಂದು ಎಡ್ಡ ಕಾನ್ಸೆಪ್ಟ್ MC ತುಲೆ ಕುಸಪ್ಪನ್ನ ನಿಲ್ಲಡೆ ಲೆತ್ತಾರ್ನ ನಿಕುಲು ಅರೆಗ್ ಸಂಬಳ ಬಂದು ಕೊರಡು ಬಂದಾಲೆ ಪೇಮೆಂಟ್ ಅಗತ್ಯನೇ ಅರ್ನೊಂಜಿ ಎಲ್ಲಿ ಕಂತು ಕಟ್ಟಣ ಯಾವ ಕಂತು ಏತ್ ಬರ್ಮ ಕಂತು ತಿಂಗಳು ಒಂಜಿ 52 ಆತಿ ಎಲ್ಲಿ ಕಂತು ನೀನು ಕಂತು ತತ್ತಿ ನೀನು ಕೊನೋದೇ ಕಟ್ಟೋಡು ನೀನು ಕಂತದ ಕಟ್ಟಾಡ ತೀರ ಶ ಓಕೆ ನಮ್ಮ ಇರ್ನ ಕಂತು ಬರಿಕದೀಕ ಕಟ್ಟು ನಕಲು ಕಟ್ಟುವರು ಕಟ್ಟ ಈ ಕೆಲಸ ಮಾತ್ರ ಕೊರಡು ಖಂಡಿತ ಈ ಎಡ್ಡೆ ಮಂತ ಕಾಸ್ಟ್ಯೂಮ್ ಕಾಟೇಜ್ ದಕುಲೆನ್ನು ಬೇರೆ ಬತ್ತೊಂದುರ್ಲಿ ಆಯ್ತಾ ಪೂರ ಕೊರಪೆ ಮುಂದೆ ಬಾಡಿಗೆ ಕೊರ್ತಿಜಾನ್ ಇತ್ತಂಜಿ ವಿಡಿಯೋ ಪ್ಲೇ ಮಾಡ್ಬೇಕು ವಿಡಿಯೋ ಪ್ಲೇ ಆ ವಿಡಿಯೋ ತುದು ಕುಡೋರದಾದನ್ನ ಐಡಿಯಾ ಬರ್ಕೊಂಡು ತೂಕನಮ್ಮ ಓಕೆ ಎಡ್ಡೆ ಒಂಜಿ ವಿಡಿಯೋ ಉಂಡು ವೀಕ್ಷಕರೇ ಒಂದು ನಿಕ್ಲೇ ಬೋಡದು
ಒಂಜಿ ಕುಸಪನ್ನ ಎಡ್ಡ ಒಂಜಿ ವಿಡಿಯೋ ಭಕ್ತಿಗೀತೆ ಪಂತೇರು ನಮ್ಮ ತುಳುನಾಡದು ಪಿದೈದ ಊರು ದುಬೈದ ಊರು ಪೋದು ಅಲ್ಪ ಬೇಲೆ ಮನ್ಪುನಂಚಿನಕುಲು ನಮ್ಮ ತುಳುನಾಡದ ಒಂಜಿ ಭಕ್ತಿಗೀತೆನ ಈತು ಪೊರ್ಲು ಪಂತೇರು ವೈಶಾಲಿ ದುಬೈ ವೈಶಾಲಿ ದುಬೈ ಮೇರೆಗ್ ಆರ್ಸಪ್ ಒಂಜಿ ತುಳುನಾಡದ ಸಂಸ್ಕೃತಿನ ಒರಿಪ ಒಂದು ಬೈದಾರು ಮಸ್ತ್ ಖುಷಿ ಆತನ ಈ ವಿಡಿಯೋ ತೂದು ಕಟೀಲ್ ದಪ್ಪನ ಆಶೀರ್ವಾದ ಆರಿಗೆ ತಿಕ್ಕಡು ಖಂಡಿತ ಖಂಡಿತ ಬ್ರಹ್ಮ ಕಲಶ ಅದು ಒಂಜಿ ಪೂತ ಅಲಂಕಾರಡು ಮೇರೆ ಒಂದು ಪುನಃ ಅಪ್ಪೆ ಬ್ರಹ್ಮರಾಂಬಿಕೆ ಮಹಾತೆರೆಲ್ಲ ಕಾಪಾಡು ಈ ಕೊರೋನಾ ಪನ್ಪನ ಮಹಾಮಾರಿ ಈ ಲೋಕನ್ ಬಿಡ್ದು ದೂರ ಆವಡ್ ಪನ್ಪನ ಒಂಜಿ ಪ್ರಾರ್ಥನೆ ಎಸ್ ಒಂಜಿ ನಮ್ಮಡ ಕಾಲರ್ ಉಳ್ಳೇರು ತುಕ ಹಲೋ ಹಲೋ ನಮಸ್ತೆ ಹಲೋ ನಮಸ್ತೆ ಏರ್ ಪಾತೇರ್ನು ಏನು ಕೋಡದೇನಿ ನವೀನಾಂಜಲಿ ಪುತ್ತೂರು ನವೀನಾಂಜಲಿ ಪುತ್ತೂರು ನಮ್ಮ ಪರ್ಮನೆಂಟ್ ಕಾಲರ್ ನವೀನಾಂಜಲಿ ಪುತ್ತೂರು KA21 ಪಲ್ಲೆ ಅಂದ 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 ಆಪಲ್ ತಗಿರಾಕಿ ಅಂದ್ ಅಂದ್ ಇದು ಏನೇ ಆರೋಗ್ಯತೆ ಎಂತೂ ಆಂತರಿಂಗ್ ಕಲ್ಪನಲ್ಲರು ಅಂದಾರ್ ಕಲ್ತೊಂದುಲ್ಲೇರು ಇದು ಏನ್ ಆರೋಟಿಗೆ ಎಲ್ಲ ಕಲ್ಪೊಳಿಯ ಅತ್ತೆ ಸುರು ಆರ್ ಕಲ್ಪಡಿ ಇಜಿನ ಇರೆಗ್ ಮರತು ಪೋ ಇರೆ ಗೊತ್ತಿತ್ತಿನಲ್ಲ ಇಜ್ಜಪ್ಪ ಹಾ ದಯಪಂಡ ಇತ್ತ ಈರ್ತುಲೆ ಇರೆಗುಲ ನಮ್ಮ ಕುಕ್ಕದಟ್ಟೆ ಕೂಸಪ್ಪಣ್ಣಗಳು ಒಂಜಿ ಎಲ್ಲೆ ಕಾಂಪಿಟಿಷನ್ ಓಕೆ ಈರು ಒಂಜಿ ದಾದಂಡ ಟಾಪಿಕ್ ಪನ್ಲೆ ಅವೇನೆ ಆರ್ ಕಾಪಿ ಮಂತದ್ದು ಆರ್ ಪನೋಡು ಓಕೆ ಈರೇಡ ಗೊತ್ತಿತ್ತಿನ ದಾದಂಡಲ ಒಂಜಿ ಆಂಕರ್ ಗೆ ಸಂಬಂಧಪಟ್ಟಿನ ಒಂಜಿನ ವಿಷಯ ಇತ್ತು ನರ್ನ ಎದುರು ಪನ್ಲೆ ಇತ್ತ ಏರ್ಗೆ ಎಂದೋರ್ ತೂಕ ಎಲ್ಲಿ ಬಂತ ಎಸ್ ಪನ್ಲೆ ನೀನ್ ನೋಡ್ತಿರೋದು V4 ನ್ಯೂಸ್ ಮಂಗಳೂರು ಆತೇನಾ ಯಾವಂದ ಓಕೆ ಇತ್ತ ತುಲೆ ಆರ್ನ ಟೋನ್ ಎಂಚೆತ್ತನ ಪಂಡ ನಮ್ಮ ತೂಪಿನ ವೀಕ್ಷಕರಿಗೆ ಒಂಜಿ ಮನಸ್ಸಿಗೆ ಮುಟ್ಟು ನಂಚೆತ್ತ ನೇರ ದಿಟ್ಟ ನಿರಂತರವಾದಿತ್ತು ನೀರ್ ಪನ್ಲೆ ನೀವು ನೋಡ್ತಿರೋದು V4 ನ್ಯೂಸ್ ಎಂದು ಕೆರ್ಂದಿ ಇಂದಾಯ್ಜಿ ಇಂದಾಯ್ಜಿ ಇಂದು ಎಂಚ ಪಂಡ ಒಂಜಿ ಒಂಜಿ ಮಾಟದೊಲೆ ಕೇರೆ ಬೈಲಾಗತ ಒಂದು ಓದಾಮಿಡುವ ಗುರು ಇತ್ತ ಈರ್ ವಿನ್ ನವೀನಾಂಜಲ್ರ ಈರ್ ದಯಪಂಡ ಇರ್ನ ಟೋನ್ ಕರೆಕ್ಟ್ ಇತ್ತು ನೀವು ನೋಡ್ತಾ ಇದ್ದೀರಾ V4 ನ್ಯೂಸ್ ಚಾನಲ್ ಅಂಚ ಒಂಜಿ ಅವನ್ ಟೋನ್ ಎಡ್ಡೆತ್ತನ ನವೀನಣ್ಣ ನನ್ನ ಬಂಜಿಗೆ ಹಾಕ್ಯಾರ ಬಲ್ಲಿ ಇರು ಬಡಪತ್ರಲ್ಲ ಈ ರೆನ್ನೋಟಿಗೆ ಮರತವೇ ರೋಡ್ ಅಲ್ಲೇ ಮರತ ಬೇಲೆಡ ಮರತವೇ ರೋಡ್ ಸರಿ కొంచెం రెడ్డి టీపై ఆవిడిత్తుంది మల్తుకో పర ప్లీజ్ ఈ ರೆನ್ನೋಟಿಗೆ ಮರತವೇ ಬರ್ತಾರಲ್ಲ ಆ ನಿಸಿಂದ ಸೌಂಡ್ ಏತು ಬಂಡಲು ಏಳು ಗೊತ್ತಾಗ್ತಿ ನವೀನಣ್ಣ ಈರಿ ಕಲ್ತಿದ್ದೀನಿ ಅಂಚನೆ ಅತ್ತೆ ಎಡ್ಡ ಟೆಕ್ನಿಕ್ ಒಂದು ಅದೇ ಮೇರೆ ಇರೆ ಟೀ ಪೈ ಬಿಡ್ತು ಕಾಫಿ ಪೈ ಅವ ಅವೇ ಅವ ಓಕೆ ನವೀನಣ್ಣ ಕಾಲ್ ಮಂತಿನಕ್ ಸೊಲ್ಮೇಲು ಇಂಚೆನೆ ಕಾಲ್ ಮಂತಂದು ಪುಲೆ ನಮ್ಮ ಹೊಸತ್ ಆಂಕರ್ ನನ್ನ ಆರ್ಲ ಬರಿಯಾರ ಮುಲ್ಪ ಆಂಕರಿಂಗ್ ಮನ್ಪಾರ ಕುಕ್ಕುದಟ್ಟೆ ಕೂಸಪ್ಪಣ್ಣ ಪುತ್ತೂರ್ದಲ ಚಾನ್ಸ್ ಇತ್ತು ನಿಂಗೆ ಪಲ್ಲೆ ಓಕೆ ನವೀನಣ್ಣ ಸೋಲ್ಮೇಲು ನವೀನಣ್ಣೆ ಒಂಜಿ ಪರ್ಮನೆಂಟ್ ನಮ್ಮ ಕಾಲರ್ ಎಲ್ಲರದು ಕಾರಿಗೆ ಸಾಲ ಕೊರಡಾಪು ಅಜ್ಜಿ ಪುತ್ತೂರ್ದು ಕೋಡೆಲ ಕಾಲ್ ಮಂತಿತ್ತೇರಿ ಕೋಡೆಲ ಒಂಜಿ ಎಡ್ಡೆ ವಿಷಯ ಬಂದಿತ್ತೇರಿ ಇನ್ನಿಲ್ಲ ಒಂಜಿ ಕೆಲವು ಇರೆಗ್ಯುಲರ್ ಕಾಂಪಿಟೇಷನ್ ಅಂದು ಓಕೆ ಕುಕ್ಕುದಟ್ಟೆ ಕೂಸಪ್ಪಣ್ಣ ಇತ ಈರು ನಿಕಲ ಒಂಜಿ ಆಂಕರ್ಗೆ ಯಾನೆ ಕಡೆ ಅರ್ಧೋಡು ಉಂತೆ ಒಂಜಿ ಏತ್ ಕಾಸ್ ಪೇಮೆಂಟ್ ಎಂಚ ಮಲ್ಪ ಐತ ಒಂಜಿ ಪೇಮೆಂಟ್ ಒರಿಯರೆ ಒಂಜಿ ರೀತಿ ಸಂಬಳ ಅತ್ತ ಒಂಜಿ ರೀತಿ ಉಪ್ಪುನು ಪಂಡ ಇತ್ತ ಒಂಜಿ ನಮ್ಮ ಬಾಡಿಗೆ ಕಾರ್ದೆ ತೊಂಡ ಆ ಒಂಜಿ ಗಂಟೆಗ ಇಜಿನ ಇಡೀ ದಿನಕ ಬಂದು ಬಾಡಿಗೆ ಉಪ್ಪುನು ನಿಕಲನದಲ್ಲ ಅಂಚ ಒಂಡೆ ಇತ ಈರ್ನ ಒಂಜಿ ಈರೆಲ್ಲ ಇಂಪ್ರೂವ್ ಒಂಜಿ ಫೇಮಸ್ ಆಯರ್ ಒಂಜಿ ಗಂಟೆಗ ಇಜಿನ ದಿನಕ ಇಜಿನ ಒಂಜಿ ಪಾತೆರೆಗ ಯಾನು ಫೇಮಸ್ ಆಯ್ಬೇಕ ದಾದ ಗೊತ್ತುನಿ ಎಂಡೆ నేను సావన్ పాతిర్న ఎండ సెక్రటరీ దీదు పూజ యాను అద పాతిర్లి ಇತ್ತೇನೆ ಇಂಚನ ಫೇಮಸ್ ಆಯ್ಬೇಕು ಇಂಚನ ಈಜಂತ ಪಾತೆರೆ ಬಂಗೊಂಡು ಓಕೆ ಇರೆಗ್ ಇತ್ತ ಒಂಜಿ ಎಲ್ಲಿಯ ಟಂಗ್ ಟ್ವಿಸ್ಟ್ ಶಬ್ದ ಕೊರ್ಪೆ ಅವೇ ನೀರು ರಪ್ಪ ಪನೋಡು ಕಚ್ಚ ಪಾಪಡ್ ಪಕ್ಕ ಪಾಪಡ್ ಪನ್ಲೆಗೆ ಕಚ್ಚ ಪಾಪಡ್ ಪಕ್ಕ ಪಾಪಡ್ ರಪ್ಪ ರಪ್ಪ ಪನೋಡು 4 ಸಲ ಪನೋಡು ಎಂಕ್ ಮಸಾಲ ಪಾಪಡ ಅವು ಒಂಚೂರು ಎಡ್ಡೆ ಹಾಪುಡು ಅವು ಖಾರ ಖಾರ ಅದು ಎಡ್ಡೆ ಹಾಪುಡು ಈ ಓಡಿ ಬಾರಡ್ ಬಾತ್ ಕುಲ್ದಿನ ಮಸಾಲ ಪಾಪಡ ಪಂಡ್ರೆ ಒಂತಲ ಇರಡ ಪಾತೆರ್ನ ಇಜಿ ನಮ್ಮ ಕೋಲಾಡ ಪಾತೆರ್ಗ ಹಲೋ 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 ಪಲ್ಲ ಇರ್ನ ಪುದಾರ್ ಅಂದೆ ಪುದಾರ್ ದಾದೆನ್ನ ಓವನ ಅಂದೆ ಆರು ಕೂಸಪ್ಪಣ್ಣ ಇರಡ ಪಾತೆರೋಡ್ಗೆ ಎಂಡ ಪಾತೆರೋಡ್ಗೆ ಪಾತೆರ್ಲಿ ದಲ ಕಾರ್ಯಕ್ರಮ ಇತ್ತಿನ ಕೊರ್ಲೆ ಅಣ್ಣ ಅಲ್ಲ ಯಾರು ಪಾತೆರ್ ಒಂದು ಲೇರು ಹಲೋ ನಮಸ್ಕಾರ ಅಣ್ಣ ನಮಸ್ಕಾರ ಇರೋ ಪುದಾರ್ ಬನ್ಲಿ ನಮಸ್ಕಾರ ಸಮಯ ಅಲ್ಲಯ್ಯ ಒಂದು ಏರು ಇದು ಕಬಡ್ಡಿ ಕಮಿಟಿ ಅನ್ಕೊಂಡು ಆಗುತ್ತೆ ಕೂಸಪ್ಪನ್ನಿ
ದುಂಬು ಬನಂತೇರಿ ಕಬಡ್ಡಿ ಪೂರ ಕಮೆಂಟ್ರಿ ಬನಂತೇರಿ ಪೋಂದಿತ್ತೆ ಕಬಡ್ಡಿ ಇಲ್ಲ ಕಮೆಂಟ್ರಿ ಬಂತು ಎಂಡ ತಳ್ಳ ಬನ್ನಿ ಬನ್ನಿ ಈಗ ಕಬಡ್ಡಿ ಕಮೆಂಟ್ರಿ ಸುಳ್ಯತಾರೆ ಕಬಡ್ಡಿ ಕಮೆಂಟ್ರಿ ಬಂತು ನಂದು ಕಬಡ್ಡಿ ಕಮೆಂಟ್ರಿ ಬಂದ್ಪುನಾರೆ ಆನ ಹತ್ರ ಸುಳ್ಳಿಯಾಡಿತ್ತೀಜಿ ಅಲ್ಲ ಬಾರಿ ಗುರ್ತದಿತ್ತಾರೆ ಬಾರಿ ಗುರ್ತದಿತ್ತಾರೆ ಈ ಸ್ವರ ಓಲ ಕೇನ್ ಲೆಕ್ಕ ಉಂಡು ಸ್ವರನ್ ಓಲ ಕೇನ್ ಲೆಕ್ಕ ಉಂಡು ಇತ್ತೆ ದಾಲ ಕಮೆಂಟ್ರಿ ಮತ್ತೆ ಬರ್ಪುಜವಿ ಇತ್ತೆ ಬಿಡ್ತಾರೆ ಕಮೆಂಟ್ರಿ ಮತ್ತೆ ಬಿಡ್ತೆ ದಾಪನ್ನಾಗ ಅವು ಏರೆ ಗಾವಿಯ ಬೊಬ್ಬೆ ವಾಡ್ನು ಈ ಕೋಣೆ ಬತ್ತೆ ಈ ಕೋಣೆ ಬೂಡೆಲ್ಲ ಕಾತುಂಡ್ಲು ಆರ್ನೊಂದಿತ್ತು ತೂವಂದೆ ಅಪುರ್ನಿ ನೀರ್ನ ತೂವಂದೆ ಕಮೆಂಟ್ರಿ ಕಮೆಂಟ್ರಿ ಓಕೆ ಓಕೆ ಇತ್ತೆ ಎಂಚ ಬಂಡ ಆರು ಇತ್ತ ಕಮೆಂಟ್ರಿ ನನ್ನ ನಿಕುಲ್ ಲೆತ್ತರ್ನ ಆರು ಬರುವೇರು ನಿಕಲ ಗುರ್ತದಿದೆ ನನ್ನ ಆರೇನ್ ತೂಡನ ನಿಕುಲು ಟಿವಿ ತೂವಲಿ ಆರು ಇತ್ತ ಇನಿ ಸಿಲೆಕ್ಟ್ ಆಯರ್ಂಡ ಆಗ ಮೂಲೆ ತೋಜಿ ಪ್ರವೀಣರೇ ಇವ್ರ ಮೂಲೆ ತೋಜುದು ಆಗ ಮೂಲೆ ತೋಜಿ ಅವ್ರ ಲೈಟ್ ಆಗ ಮಂದಿಗೆ ಹಾಕುದು ಕರೆಕ್ಟ್ ಇಲ್ಲಿಗೆ ಆಗೋದು ಪಂಡೆ ಎಣ್ಣೆ ಗೊತ್ತಾನೆ ಎನ್ನ ಮೋನೆ ಇಂಚ ಈತೆ ಉಂಡು ಅರ್ನ ಮೋನೆನೆ ಮುಂಡನೆ ಮೊಲ್ಲತ್ತೆ ಮುಂಡ ಪಿರೋ ಊಟ ಬೋತು ಅವನಿಗೆ ಲೈಟ್ ಕಣ್ಣಿಗೆ ಹಾಕುದು ಇತ್ತೆ ಸರಿ ಅಂಡಿ ಓಡಿ ನಟ್ಟಿಗೆ ಬೈತೀನಿ ಅವ್ರು ಬಿಡದಿಲ್ಲಿ ಅತ್ತಾರಿಗೂ ಅವ್ರ ರಿಬೌಂಡ್ ಒಕ್ಕಡೆ ನಮಸ್ಕಾರ ನಮಸ್ಕಾರ ಇಲಾಖೆ ನಮಸ್ಕಾರ ಇತ್ತ ಗುರ್ತದಿಕ್ಕ ನಿನ್ ಕಲಿ ಏರ್ನ ಒಂದು ಬಾರಿ ಮಲ್ಲ ಜನತಿ ಏರ್ ಪಲ್ಲೆ ಶೇ ಒಂದು ಎಂಗಲೊಟ್ಟಿಗೆ ಒಂಜಿ ನಾಟಕ ಮಲ್ತದಿರ್ ಮೇರೆ ಓ ಈ ನಾಟಕ ಮಂತ ಅಂತಾರತೆ ಇತ್ತ ನಿತಿನ್ ಶೆಟ್ಟಿ ಪಾಣೆಮಂಗಳೂರು ನಮಸ್ತೆ ನಮಸ್ತೆ ಬಾರಿ ಮಲ್ಲ ಸ್ಪೋರ್ಟ್ಸ್ ಪರ್ಸನ್ ಅಂದೆ ಬಾರಿ ಒಂಜಿ ಕಬಡ್ಡಿ ಪನ್ಪುನ ಆರ್ನ ಜೀವದ ಗಂಟು ಖಾಲಿ ಯಾರನೊಂಜಿ ಬಾರಿ ಒಂಜಿ ಟ್ರಾಜಿಡಿ ವಿಷಯ ನಮ್ಮ ಅರುಣ್ ಚಂದ್ರ ಬೀಸೂರು ಮೇರ್ನ ಬಗ್ಗೆ ಒಂಜಿ ನಾಟಕ ಬರೆಯಾರ ಶುರು ಮಾಡ್ತಿದ್ರು ಖಾಲಿ ಒಂಜಿ ಇಲ್ಲದ ಒಂಜಿ ಇಮೋಷನ್ ದ ವಿಷಯಗೋಸ್ಕರ ಆರು ಪ್ರೋ ಕಬಡ್ಡಿಗೆ ಸೆಲೆಕ್ಟ್ ಆಪನ ಒಂಚೂರು ತತ್ತದೀನಿ ಅಂದೆ ಕಬಡ್ಡಿ ಬಣ್ಣದ ಓಲ್ ಕಬಡ್ಡಿದ ಚಾಂಪಿಯನ್ಶಿಪ್ ಉಂಡು ಅಡೆಪೋದು ಕಬಡ್ಡಿ ಗೊಬ್ಬುನ ಕಬಡ್ಡಿ ಆರು ಆಕಾಂದಿನ ಟ್ರೋಫಿ ಇಜ್ಜಿ ಆರು ಗೆಂದಂದಿನ ಒಂಜಿ ಒಂದು ಇಜ್ಜಿ ಪಂದ್ಯ ಇಜ್ಜಿ ಪನ್ಪುನ ಒಂಜಿ ಆರು ಕಬಡ್ಡಿಗೋಸ್ಕರ ಪಿದೈ ಊರ್ಬೋದು ಹೋತಾರತ್ತ ಓಡೆ ಮತ್ತ ಹೋತಾರೆ ವೆರಿ ಗುಡ್ ನಿತಿನ್ ಓಕೆ ನಿತಿನನ್ನ ನಮ್ಮ ನಿತಿನನ್ನ ಈರ್ ಕಾಲ್ ಮಂತಿನ ಪೊರ್ತು ಸರಿಯಾದ ತೆಲಿಪುನನೆ ಪೊರ್ತು ಎಂಕ್ಲೆಗ್ ಈರ್ ಈತೆಡ್ಡ ಸ್ಪೋರ್ಟ್ಸ್ ಮ್ಯಾನ್ ಪಂದು ಗೊತ್ತಿಜ್ಜಂಡು ದಯಮಂತದ V4 ತೂಪಿನಕಲು ಮಾತೆರ್ಲ ನಮ್ಮ ನಿತಿನ್ ಅದೇ ನಿತಿನ್ ದಕ್ಷಿಣ ಕನ್ನಡ ಬುಕ್ಕ ರಾಜ್ಯ ಮಾತ ಕಬಡ್ಡಿ ಪ್ಲೇಯರ್ನ ಪರವಾದ ನಿಕ್ಲೆಗ್ ಆಲ್ ದಿ ಬೆಸ್ಟ್ ಓಕೆ ಥ್ಯಾಂಕ್ ಯು ನಿತಿನನ್ನ ಥ್ಯಾಂಕ್ ಯು ಇರೇಗ್ ನನಲಾತ್ ಕಬಡ್ಡಿ ಪಂದ್ಯ ಆಟಾಡು ಎಡೆಡ್ಡೆ ಚಾನ್ಸ್ ತಿಕ್ಕಾಡು ಎಡೆಡ್ಡೆ ಓ ಮ್ಯಾಚಿಗೆ ಪೋಂಡಲ ಇರ್ನು ವಿನ್ ಆದ ಬಲೆ ಪಂದ್ಯಗಳು V4 ದ ಮುಖಾಂತರ ಇರೇಗ್ ಒಂಜಿ ವಿಶೇಷ ಕೊರೊಂದುಲ್ಲ ಧನ್ಯವಾದ ನಿತಿನನ್ನ ಥ್ಯಾಂಕ್ ಯು ಎಸ್ ನಮ್ಮ ಕುಕುದಾಟ ಕೂಸಪಣ್ಣ ಇರ್ನ ಇಂಟರ್ವ್ಯೂ ಇತ್ತಂಜಿ ಇನಿ ಮುಕ್ಕಲ್ ಬಾಸಿ ಆಂಡ್ ಬೇಲೆ ನಿಘಂಟ ಪಂದಿ ಆನ್ ಇನಿ ಪನ್ಪುಜಿ ಮುಕ್ಕಲ್ ಬಾಸಿ ಆತಂಡ್ ದಯಮಂತದ ಒಂಜಿ ಬಾಡಿಗೆ ಕಂದಿನ ನೀರು ಕೊರಡು ಅಂಚೆ ನಮ್ಮ ಮುಗಿಪುನ ಪೊರ್ತಾತಂಡ್ ವೀಕ್ಷಕರ ಒಂಜಿ ವಿನಂತಿ ಇನಿ ನಮ್ಮೊಟ್ಟಿಗೆ ಕುಕುದಗಟ್ಟೆ ಕೂಸಪಣ್ಣ ಎತ್ತಿರು ಅರ್ನ ಇಂಟರ್ವ್ಯೂ ಮುಕ್ಕಲ್ ಬಾಸಿ ಮುಗಿದಂಡು ಏರ್ ಪೂರ ಇಂಕ್ಲೆಡ ಪಾತ್ರ ಕಾಲ್ಗೆ ಟ್ರೈ ಮಂದರ ಕಾಲ್ ತಿಕ್ಕುದುಪ್ಪು ಕೆಲ್ದಕ್ಲೆ ಅಕ್ಲೆಗ್ ಧನ್ಯವಾದ ತಿಕ್ಕಂದಿನಗಳು ಬೇಜಾರು ಮಂತ ನೋಡ್ಚಿ ಎಲ್ಲ ಕೂಡ 4:05 ಗಂಟೆ ಮುಟ್ಟ ತೆಲಿಪುನ ಪೊರ್ತುಡು ಈ ಪೊರ್ತುಡು ಎಂಗಳು ಬರೋಂದುಪ್ಪ ಎಂಗ್ಲೆಡ ಕಾಲ್ ಮಂತ್ ಪಾತೆರ್ಲೆ ತೆಲಿಪುಲೆ ಮನಸ್ದ ಬೇಜಾರ್ನು ದೂಲ ಮನ್ಪುಲೆ ಬನೊಂದು ಇನ್ನಿತ ಈ ಎಲ್ಲಿಯ ಕಾರ್ಯಕ್ರಮವನ್ನು ಎಂಗಳು ಮುಕ್ತಾಯ ಮಂತಂದುಲ್ಲ ಸೊಲ್ಮೇಲು